ॐ नमो भगवते वासुदेवाय। ॐ नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो नमो भगवते वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं नरं चैव चैव नरोत्तमम् देवीं सरस्वतीं व्यासं देवीं सरस्वतीं देवीं व्यासं ततो जयामुदीरयेत्। ततो जयामुदीरये। जयामुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु नित्यं भागवतसेवया नित्यं भागवत सेवया। भगवति उत्तमश्लोके भगवते उत्तमा श्लोके भक्तिर्भवति नैष्टिकी। भक्तिर्भवति नैष्ठुकी। हरे कृष्ण। हरे हरे कृष्ण। हरे कृष्ण। हरे कृष्ण हरे कृष्ಣ. ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರಿಗ್ಲ ಹರೇ ಕೃಷ್ಣ ಅಂಚದ ನಮ್ಮ ಆದಿ ಲೀಲದ ಸುರುತ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಆಧ್ಯಾತ್ಮಿಕ ಗುರುಣಕ್ ಅಂಚ ನಮ್ಮ ಚೈತನ್ಯ ಚರಿತಾಮೃತನ ಪಾನಮನ್ ಪೊಡು ಅಂಚದ ಐದು ನಮ್ಮ ದಾದಾಪುಂಡು ಅಜ್ಞಾನ ಅಂಚ ನಮ್ಮ ಈ ಜಗತ್ತರ ಅಜ್ಞಾನಡುಲ್ಲ ಅವು ಪೂರಲ ನಾಶ ಆಪುಂಡು ನಮ್ಮ ಜೀವನದ ಮಸ್ತ್ ಖುಷಿ ಆದುಪ್ಪೊಲಿ ಅಂಚ ನಮ್ಮ ಕೊಡೆ ಈ ಶ್ಲೋಕ ತುಯ್ಯ ನೆಟ್ ಚತುಶ್ಲೋಕಿ ಬ್ರಹ್ಮಾಜಿಗೆ ಭಗವಂತ ಸ್ಟಾರ್ಟಿಂಗ್ ಪನ್ಪೇರ್ ಐನ್ ಶ್ಲೋಕ ನಮ್ಮ ತುಯ್ಯ ಕೊಡೆ 53 ಆಯ್ತಾ ಭಾವಾರ್ಥ ಇನ್ ಡಿಸ್ಕಸ್ ಮನ್ಪುಗ ಅಹಮೇವಾಸಮೇವಾಗ್ರೇ ನಾಣ್ಯತ್ಯ ಅಸತ್ಪರಂ ಪಶ್ಚಾದಹಂ ಯದೇತಶ್ಚ ಯೋವಶಿಷ್ಯೇತ ಸೋಸ್ಮ್ಯಹಂ. ಭಗವಂತ ಪನೊಂದುಲ್ಲೆರ ಬ್ರಹ್ಮಾಜಿಗೆ ಸೃಷ್ಟಿಗೆ ದುಂಬು ಖಾಲಿ ಯಾನಿತ್ತೆ ಬೇತೆ ವ್ಯಕ್ತಿ ಇಜ್ಜನ್ ಬೇತೇರ್ಲ ಇಜ್ಜನಿಗೆ ಈ ಸೃಷ್ಟಿ ಅಪ್ಪನೆಗೆ ದುಂಬು ಭಗವಂತ ಮಾತ್ರ ಇತ್ತನೆ ಸ್ಥೂಲ ಸೂಕ್ಷ್ಮ ಇಜಿನ ಅಧೀಮವಾಯಿನ ಊಲಾ ಇಜ್ಜಂಡು ಸೃಷ್ಟಿಡ್ದು ಬೊಕ್ಕಲ ಯಾನ್ ಮಾತ್ರ ಪೂರೆಟ್ಲ ಒರಿಯುವೆ ಪ್ರಳಯದ ಬೊಕ್ಕಲ ಯಾನೇ ಶಾಶ್ವತವಾದ ಒರಿಯುವೆ ಪ್ರಳಯದ ಬ್ರಹ್ಮಾಜಡಕ ಸೈಪರ್ ಅಂಚದ ಆ ಪ್ರಳಯದ ಬೊಕ್ಕಲ ಒರಿಯುನಾರ ಭಗವಂತ ಮಾತ್ರ ಅಂಚದ ನಮ್ಮ ರೆಡ್ ಪ್ಯಾರಾಗ್ರಾಫ್ ಕೊಡದ ಕ್ಲಾಸ್ ತೋತ ಮೂಜಿನ ಅಂಚದ ಪ್ರೋಪದ ನಮಗೆ ಭಾವಾರ್ಥಡು ಬಾರಿ ಪೊರ್ಲು ಇದನ್ನು ವಿವರಿಸವ ಸ್ವಲ್ಪ ಪನ್ಪೇರ ಭೌತ ಜಗತ್ತದ ಸೃಷ್ಟಿಗೆ ದುಂಬು ಅರ್ನ ಸಮಸ್ತ ದಿವ್ಯ ಸಂಪತ್ತದೊಟ್ಟಿಗೆ ಪೂರಾ ಶಕ್ತಿ ಪೂರಾ ಐಶ್ವರ್ಯ ಪೂರಾ ಸೌಂದರ್ಯ ಪೂರಾ ಜ್ಞಾನ ಪೂರಾ ಪ್ರಸಿದ್ಧಿ ಬೊಕ್ಕ ಪೂರಾ ವೈರಾಗ್ಯದೊಟ್ಟಿಗೆ ಆರ್ ಇತ್ತನೆ ಆದ ಭಗವಂತ ಅಂದ್ ತಿರಿಪಾವೆರು ಪಣ ಷಡೈಶ್ವರ್ಯ ಪೂರ್ಣ ಭಗವಂತಾಡ ಆಜಿ ಐಶ್ವರ್ಯ ಪೂರ್ಣವಾದು ಷಡೈಶ್ವರ್ಯ ಪೂರ್ಣ ಐಕೆ ಭಗವಾನ್ ಅಂತ ಪನ್ಪೆ ಐಶ್ವರ್ಯಸ್ಯ ವೀರ್ಯಸ್ಯ ಸಮಗ್ರಸ್ಯ ಯಶಸಾಶ್ರಿಯ ಜ್ಞಾನ ವೈರಾಗ್ಯ ಯೋಶೈವ ಷಣ್ಣಂ ಭಗ ಇತಿಂಘಣ ಭಗ ಪಂಡ ಐಶ್ವರ್ಯ ವಾನ್ ಪಂಡ ಐನ್ ಏರ್ ಪೋಸಸ್ ಮಂತದುಲ್ಲೇರ ಅರೆಗೆ ವಾನ್ ಅಂತ ಪನ್ಪೇರ್ ನಮ್ಮ ವಿದ್ಯಾವಾನ್ ಧನವಾನ್ ವಿದ್ವಾನ್ ಅಂಚದು ಐಂಚನೆ ಭಗವಾನ್ ಭಗ ಪಂಡ ಐಶ್ವರ್ಯ ಶ್ರೀ ಆಜಿ ತರಹದ ಐಶ್ವರ್ಯ ಐನ್ ಮುಲ್ಪ ಪಂತೇರ್ ಪಂಡ ಪೂರ ಸಂಪತ್ತು ಶಕ್ತಿ ಐಶ್ವರ್ಯ ಸೌಂದರ್ಯ ಜ್ಞಾನ ಕೀರ್ತಿ ಬೊಕ ವೈರಾಗ್ಯ ಈ
ಆಜೆನ್ ಸಂಪೂರ್ಣವಾದಿಯರು ಹೊಂದುದುಲ್ಲರ ಆ ವ್ಯಕ್ತಿನ ಭಗವಾನ್ ಅಂದು ಮತ ಶಕ್ತಿಮಾನ್ ಅಂತ ಅಂಚದ ನೆಕ್ಸ್ಟ್ ಪನ್ಪೇರ್ ಪ್ರಭುಪಾದ ವ್ಯಕ್ತಿ ರಾಜನ್ ತುಯಿನೊಡನೆ ಆರ್ನ ಕಾರ್ಯದರ್ಶಿ ಮಂತ್ರಿ ನಕ್ಲೇನ್ ಸೇನಾಧಿಪತಿ ನಕ್ಲೇನ್ ಅರಮನೆಡ್ ಬಾಕಿ ದಕ್ಲೇನ್ ಅರೆಗ್ ತಂತಾನೆ ನೆನಪುಗು ಬರ್ಪುಂಡು ರಾಜಗ್ ಅಂಚಿನ ಸಂಪತ್ತು ವೈಭವಗಳು ಉಪ್ಪೋಡಾಂಡ ದೇವೋತ್ತಮ ಪರಮಪುರುಷನ ಸಂಪತ್ತು ವೈಭವನ ನಮ್ಮ ಊಹಿಸೋನ್ಲೇರ ಪ್ರಯತ್ನ ಮನ್ಪೊಲಿ ಪ್ರಭುಪಾದ ಪನ್ಪೇರ್ ನಮ್ಮ ಪ್ರಯತ್ನ ಮನ್ಪೊಲಿ ಊಹಿಸಾಯರ ಪಂಡ ಭಗವಂತನ ಎಂಚೊಂಡು ಒಂಜಿ ರಾಜಗೆ ಆತ ಸಂಪತ್ತು ಮತ್ತೊಂಡು ಅಂಚದ್ ಭಗವಂತನ ಎಂಚೊಪ್ಪು ಸಂಪತ್ತು ವೈಭವ ಅಂಚದ್ ಭಗವಂತ ಅಹಂ ಪಂಡದ ಪನ್ನಗ ಆರ್ನ ಪೂರ್ಣ ಶಕ್ತಿ ಪೂರ್ಣ ಶ್ರೀಮಂತಿ ಕೆಡ್ದು ಉಳ್ಳೆರ ಪಂಡದ ನಮ್ಮ ತೆರಿಯೋ ನೋಡು ಪನ್ಪೇರ್ ನೆಕ್ಸ್ಟ್ ಯತ್ ಪನ್ಪುನ ಪದ ಭಗವಂತನ ನಿರಾಕಾರ ಪ್ರಭೇಡ್ದ ಬ್ರಹ್ಮನ್ ಸೂಚಿಸೌಂಡು ಬ್ರಹ್ಮ ಸಂಹಿತದ 5ನೇ ಅಧ್ಯಾಯದ 4ನೇ ಶ್ಲೋಕಡ್ ಇಂಚ ಪಂತೆರ್ ತದ್ಬ್ರಹ್ಮ ನಿಷ್ಕಲಂ ಅನಂತ ಅಶೇಷಭೂತಂ ಪಂಡದ ಪಂತೆರ್ ಪಂಡ ಬ್ರಹ್ಮನ ಪ್ರಭೆ ಅಪರಿಮಿತವಾದ ವಿಸ್ತರಿಸೌಂಡು ಪಂಡದ ಅರ್ಥ ಸೂರ್ಯ ಬೊಲ್ಪುನು ಆರ್ನ ಗ್ರಹದ ಅಪರಿಮಿತವಾದ ವಿಸ್ತರಿಸವನಂಚೆನೆ ಪರಮ ಸತ್ಯನಾಯನ ಭಗವಂತ ಆರ್ನ ಶಕ್ತಿದ ಪ್ರಭೇದರ್ದ ಬ್ರಹ್ಮನ ಅಪರಿಮಿತವಾದ ವಿಸ್ತರಿಸವರು ಬೇರೆ ಪಂಡ ತುಲೆ ಬ್ರಹ್ಮಜ್ಯೋತಿ ಅಂತ ಪನ್ಪೆ ಅಂಚದ್ ಬ್ರಹ್ಮಜ್ಯೋತಿ ಎಂಚಿನ ಪಂಡ ಭಗವಂತನ ದೇಹದ ಕಾಂತಿ ಪಂಡ ಲೈಟ್ ಇದೆ ನಮ್ಮ ಎಂಚಿನ ಕೆಲವು ತುಲೆ ಇತ್ತೆ ಪಂಡಂದು ಭಗವಂತನ ಬಾಡಿರ್ದು ಬರ್ಪುನ ತೇಜಸ್ ಇತ್ತೆ ಎಂಚ ದುಂಬುದ ಕಾಲಾಡ್ ಎಂಚಿನ ಒಂಜಿ ಸರ್ಪ ಪನೊಂತೇರು ಸಂಕಮಾಲೆ ಒಂಜಿ ಸರ್ಪ ಇತ್ತು ಓಕೆ ಎರೆ ಗೊತ್ತಿತ್ತನ ಪಲ್ನವೆ ಮೆಸೇಜ್ ಮನಿ ಪಾಡ್ಲೆ ಅವು ಆಯ್ತು ಒಂಜಿ ಮನಿ ಉಪ್ಪುನಿಗೆ ತರೇಟ್ ಅಂಚದ ಅವು ಒಯ್ಟೆ ಪೋಂಡಲ ಆ ಭಯಂಕರ ಪ್ರಕಾಶಮಾನ ತೂಜುನ್ ಕೆಲವು ಜಾಗ ಅರಿಬೈಲ್ ಅರಿಯಲ್ಲ ಅಂಚಿನ ಬೊಕ್ಕ ಕೊಮ್ಮಂಗಲ ಕೆಲವು ಪ್ಲೇಸ್ಡ್ ಏನು ಕೇಂದೆ ಓಕೆ ಎರೆ ಗೊತ್ತಿತ್ತಂತ ಮಾಣಿಕ್ಯ ಅಂದ ಮಾತಾಜಿ ಅಂಚದ ಅವು ತುಲೆ ಆಯ್ತ ತರೆಟ್ಟು ಒಂಜಿ ಕಲ್ಲು ಉಂಡಿಗೆ ಪಣ ಅವು ಭಯಂಕರ ಪಳ ಪಂಡದ ದುವಾದು ಪೋಣು ಮಾಣಿಕ್ಯ ಅಂಚ ಅವು ಆತಂದು ಅದು ಪಂಡ ತೇಜಸ್ ಪಂಡ ಬ್ರಹ್ಮಜ್ಯೋತಿ ಪಂಡ ತೇಜಸ್ ಭಗವಂತ ಗೀತಡ್ಲ ಪನ್ಪೇರ್ ಬ್ರಹ್ಮಜ್ಯೋತಿ ಪಂಡ ಭಗವಂತನ ತೇಜಸ್ ಲೈಟ್ ಭಗವಂತನ ಬಾಡಿರ್ದು ಬರ್ಪುನ ಇದನ್ನು ಈಶೋಪನಿಷತ್ ಪನ್ಪೇರ್ ಪಂಡ ಭಗವಂತ ಸ್ವಯಂಭೂಮನು ಭಗವಂತಗ ಐಟ ಪ್ರಾರ್ಥನೆ ಮನ್ಪೇರ್ ಪಂಡ ಭಗವಂತನ ತೇಜಸ್ಸರ್ದವರ ಐಗ ಭಗವಂತನ ತುಯ್ಯರ ಅಪ್ಪುಜಿ ಐಕ ಪನ್ಪೇರ ಭಗವಂತ ಇರ್ನ ಆ ತೇಜಸ್ಸನ್ ದೆಪ್ಪುಲೆ ದೆತ್ತದ ಇರ್ನ ಶುದ್ಧ ಭಕ್ತರಿಗೆ ಇರ್ನ ದರ್ಶನನ್ ಕೊರ್ಲೆ ಆರ್ ಪ್ರಾರ್ಥನೆ ಮನ್ಪೇರ್ ಪಂಡ ಆ ತೇಜಸ್ಸರ್ ತೋಜಿ ಇತ ನಮಕೆಂಚ ನಟ ಮಧ್ಯಾಹ್ನ ಸೂರ್ಯನ್ ತುಯ್ಯರ ಅಪ್ಪುಜಿ ಸೂರ್ಯ ತೋಜರ್ ನಟ ಮಧ್ಯಾಹ್ನ ಪಂಡ ಆರ್ನ ನೆಡ್ದು ನಟ ಮಧ್ಯಾಹ್ನ ಭಯಂಕರ ತೇಜಸ್ಸು ನಾವು ನಮ್ಮ ಕಣ್ಣಿಗೆ ಹಾಕೊಂಡು ಪಡ ಸರ್ಕಲ್ ತೋಜಿ ನಮಕ್ ಸೂರ್ಯನ ನಮಕ್ ಆ ಪ್ರಭೆನೇ ತೋಜುನ್ ಅಂಚನೆ ಬ್ರಹ್ಮಜ್ಯೋತಿ ಹಿಡ್ದು ಭಗವಂತ ತೋಜ್ಯರು ಬ್ರಹ್ಮಜ್ಯೋತಿ ಫುಲ್ಲು ಕವರ್ ಆದುಪ್ಪನು ಅಂಚತ್ ಕೆಲವರು ಐನ್ ತೋದೆ ಅವೇ ದೇವೇರು ಅಣ್ಣ ದೇವೇರು ಆಯ್ತು ಆಮೇಟುಲೆ ಅಂಚದ ಮುಲ್ಪ ಐನ್ ಪನ್ಪೇರು ಸೂರ್ಯನ ಬುಲ್ಪುನು ಐತ ಗ್ರಹದ ಅಪರಿಮಿತವಾದ ವಿಸ್ತರಿಸವನಂಚನೆ ಪರಮ ಸತ್ಯನಾಯನ ಭಗವಂತ ಆರ್ನ ಶಕ್ತಿದ ಪ್ರಭೆಯಾಯಿನ ಬ್ರಹ್ಮನ್ ಅಪರಿಮಿತವಾದ ವಿಸ್ತರಿಸವೆರು ಆ ಬ್ರಹ್ಮನ್ ಶಕ್ತಿರ್ದ ಸೃಷ್ಟಿ ತೋಜುಂಡು ಸೂರ್ಯನ ಬುಲ್ಪುರ್ದು ಮುಗಲ್ ತೋಜುನಂಚನೆ ಮುಗಲರ್ದು ಬರ್ಸರ್ದ ಸಸ್ಯ ಸಂಪತ್ತು ದೈಕ್ಲು ಅಂಚ ಸಸ್ಯ ಸಂಪರ್ಕದ ಫಲ ಪುಷ್ಪಲು ಇಂಚಿನ ಬಾಕಿದ ಬಕೆತ ಜೀವರಾಶಿಲೆಗ್ ಜೀವನಾಧಾರ ಅವೇ ರೀತಿ ಪರಮಪ್ರಭುನ ಪ್ರಭೆ ಸ್ತುತಿಸೊಂದುಪ್ಪನ ದೇಹ ಕಾಂತಿ ಅನಂತ ವಿಶ್ವದ ಸೃಷ್ಟಿಗೆ ಕಾರಣ ಬ್ರಹ್ಮಜ್ಯೋತಿ ನಿರಾಕಾರ
ನಿರಾಕಾರ ತುಲೆ ಅಂಚದ ಭಗವಂತ ತೆರಿಯೋನ ಮೂಜಿಸ್ತಾರ ಉಂಟು ಭಾಗವತ ಪನ್ಪೇರು ವದಂತಿ ತತ್ತತ್ವವಿದಸ್ತತ್ವಂ ಯಜ್ಞಾನಮದ್ವಯಂ ಬ್ರಹ್ಮೇತಿ ಪರಮಾತ್ಮೇತಿ ಭಗವಾನಿತಿ ಶಬ್ದ್ಯತೆ. ಅದ್ವಯಂ ಅದ್ವಯಂ ಪಂಡ ಒಂಜೆ ಶ್ಲೋಕಡೆ ಪನೊಂದುಲೆ ವದಂತಿ ತತ್ತತ್ವವಿದಸ್ತತ್ವಂ ಯಜ್ಞಾನಂ ಅದ್ವಯಂ ಭಗವಂತ ಒರಿಯೇನೆ ಇತ ಅಂಚತ್ ಬ್ರಹ್ಮನ್ ಬೇತೆ ಪರಮಾತ್ಮ ಬೇತೆ ಭಗವಾನ್ ಬೇತೆ ಅತ್ ಪಣ ಪೂರಲ ಒರಿಯೇನೆ ಅಂಚದ ಐನ್ ಜನಕ್ಲ ಸಾಕ್ಷಾತ್ಕಾರ ಮನ್ಪುನ ಸ್ಥಾರ ಬೇತೆ ಬೇತೆ ಕೆಲವರು ಬ್ರಹ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರು ಕೆಲವರು ಪರಮಾತ್ಮನ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರು ಕೆಲವರು ಭಗವಾನ್ ರೂಪದ ಸಾಕ್ಷಾತ್ಕಾರ ಮನ್ಪೆರು ಆ ಶ್ಲೋಕಡೆ ಪಂತೇರು ಅದ್ವಯಂ ಪಣ ಬೇತೆ ಬೇತೆ ದ್ವಯ ಪಂಡ ರಡ್ಡು ಬೇತೆ ಬೇತೆ ಅನ್ ಅದ್ವಯಂ ಪಂಡ ಒಂಜೆ ಕೆಲವರು ಬ್ರಹ್ಮನ ರೂಪಡು ತುಲೆ ಬ್ರಹ್ಮವಾದಿ ನಕ್ಲು ಪನ್ಪೇರು ಪಂಡ ಭಗವದ್ಗೀತೆಡ್ 16ನೇ ಅಧ್ಯಾಯ ಅರ್ಜುನ ರಡ್ಡು ಪ್ರಶ್ನೆನ್ ಕೇಂದ್ರ ಭಗವಂತ ಇರೇನು ಸಾಕಾರ ರೂಪಡ್ ಪೂಜೆ ಮನ್ಪುನಕ್ಲು ಶ್ರೇಷ್ಠನ ಅತ್ ನಿರಾಕಾರ ರೂಪಡ್ ಪೂಜೆ ಮನ್ಪುನಕ್ಲು ಶ್ರೇಷ್ಠ ಪಣ ಅಲ್ಪ ನಿರಾಕಾರ ರೂಪಡ್ ಬ್ರಹ್ಮನ್ನ ಉಲ್ಲೇಖ ಮನ್ಪೇರು ಪಣ ಒಂಜಿ ಲೈಟ್ ಪುಂಜ ಅವೇ ದೇವರು ಅಂಡ ವ್ಯಕ್ತಿ ಒರಿಯೆ ಬ್ರಹ್ಮನ್ ಭಗವಂತನ ತೇಜಸ್ ಪ್ರಭುಪಾದ ಎಕ್ಸಾಂಪಲ್ ಕೊರ್ಪೇರು ಸೂರ್ಯನ ತುಲೆ ನಮಕ ನಟ ಮಧ್ಯಾಹ್ನ ಎಂಚ ತೋಜುನ್ ಸೂರ್ಯನ ಕಾಲಿ ಕಿರಣ ತೋಜುನ್ ಪಂಡ ನಮಕ್ ಸೂರ್ಯ ತೋಜಿ ಆ ಸರ್ಕಲ್ಲ ತೋಜಿ ಆ್ಯಕ್ಚುಲಿ ಆ ಸರ್ಕಲ್ಲ ಸೂರ್ಯ ಅತ್ತ ನಮ ಎಂಚೇನು ಆಯ್ತ ನಮಕ್ಕಿತ್ತ ಎಂಚೇನು ನಮ್ಮ ಸರ್ಕಲೇ ಸೂರ್ಯ ಅಂದೊಂಜಿ ರೌಂಡ್ ದ ತೋಜುನ್ ಆ್ಯಕ್ಚುಲಿ ಸೂರ್ಯ ಅವತ್ತಿಗೆ ನಮ್ಮ ಸೂರ್ಯಲೋಕೊಂಡಿಗೆ ಸೂರ್ಯಲೋಕಕ್ಕೆ ಪೋಂಡ ಸೂರ್ಯ ದೇವರು 7 ಕುದುರೆದ ರಥಟ್ಟು ಕುಳ್ಳುದು ಇಡೀಕ ಪ್ರದಕ್ಷಿಣೆ ಬರೋಂದು ಉಪ್ಪೇರು 7 ರಥಟ್ಟು ಕುಳ್ಳು ಇದೇನು ಬೇತೆ ಗ್ರಂಥಡ್ ಪಂತೇರು ಮತ್ಸ್ಯ ಪುರಾಣ ಪನ್ಪುಣೆ ಇಂಚ ಟ್ರಾವೆಲ್ ಮನ್ಪೇರು ಒಂದು ಸೂರ್ಯ ದೇವರು ಅಂಚೆನೆ ಸ್ಟಾರ್ಟಪ್ನೆಗೆ ಆಜಿ ತಿಂಗಳು ಉತ್ತರಾಯಣ ಆಜಿ ತಿಂಗಳು ದಕ್ಷಿಣಾಯಣ ಸೂರ್ಯ ದೇವರು ಆ 7 ರಥತ್ತ 7 ಕುದುರೆದ ರಥಟ್ಟು ಕುಳಿದು ಆಜಿ ತಿಂಗಳು ಟ್ರಾವೆಲ್ ಮನ್ಪೇರಿಗೆ ಆಜಿ ತಿಂಗಳು ಉತ್ತರಾಯಣದ ಡೈರೆಕ್ಷನ್ಗೆ ಟ್ರಾವೆಲ್ ಮನ್ಪೇರಿಗೆ ಇದೇನು ಪನ್ಪೇರು ಅಂಚದ ಸೂರ್ಯನ ಎಕ್ಸಾಂಪಲ್ ಕೊರ್ಪೇರು ಬೊಕ್ಕ ರೈಲ್ದ ಎಕ್ಸಾಂಪಲು ಕೆಲವನೆಟ್ಟು ಅಂಚದ ಈ ಬ್ರಹ್ಮಜ್ಯೋತಿ ನಿರಾಕಾರ ಆಂಡ ಆ ಶಕ್ತಿದ ಮೂಲ ಪಂಡ ಭಗವಂತ ದೇವೋತ್ತಮ ಪರಮಪುರುಷ ಆರ್ನೆಡ್ದು ಆರ್ನ ಧಾಮಡ್ ಪಂಡ ವೈಕುಂಠಡ್ ಈ ಬ್ರಹ್ಮಜ್ಯೋತಿ ಪಿದೈ ಬರ್ಪುಂಡು ತುಲೆ ವೈಕುಂಠಡ್ ಓವೆ ಲೈಟ್ ಬೊಡ್ಚಿ ಅಲ್ಪ ಸೂರ್ಯ ಚಂದ್ರ ಬೊಡ್ಚಿ ದಾಯ ಪಂಡ ದೇವರ್ನ ಬಾಡಿದ ಆ ಕಾಂತಿರ್ದೆ ಆ ಜಗತ್ತು ಪಣ ವೈಕುಂಠ ಲೋಕ ಬುಲ್ಪಾಪುಂಡು ಯಾಕೆ ಕೃಷ್ಣ ಭಗವದ್ಗೀತೆಡ್ಲ ಪನ್ಪನೆ ನ ತದ್ಭಾಸಯತೆ ಸೂರ್ಯೋ ನ ಶಶಾಂಕೋ ನ ಪಾವಕ ಹೇ ಅರ್ಜುನ ಎನ್ನ ಲೋಕಡ್ ನ ಸೂರ್ಯ ಬೋಡ ಚಂದ್ರ ಬೋಡ ನ ಕರೆಂಟ್ ಬೋಡ ನ ಸೂ ಬೋಡ ಓಲ ಬುಡ್ಚಿ ಅಗ್ನಿ ಬೋಡ ಬುಡ್ಚಿ ಯಾಪಂಡ ಎನ್ನ ಬಾಡಿ ಇರ್ದೇವು ಬುಲ್ಪಾದ್ ಬಿಡ್ಪುಂಡು ಅಂಚದ ಅಲ್ಪ ಅವು ಯಾಪಲ ನಿರಾಕಾರಾತ್ ಪಂಡ ಭಗವಂತ ನಿರಾಕಾರಾತ್ ಭಗವಂತನ ಆ ಬ್ರಹ್ಮನ್ ಪ್ರಭೆ ಅವು ನಿರಾಕಾರ ಸ್ವರೂಪ ಅಂಚದ ಮಾಯಾವಾದಿನಕ್ಲು ಬ್ರಹ್ಮನ ಶಕ್ತಿ ಮೂಲನ ತೆರಿಯರಾವಂದೆ ಅಕಲ್ ತಪ್ಪು ತಪ್ಪಾದ ಈ ನಿರಾಕಾರ ಬ್ರಹ್ಮಣೆ ಪರಮ ಪುರುಷಾರ್ಥ ಪಂಡದು ಭಾವಿಸವೆ ತುಲೆ ಎಂದು ಎಂಚಾಣ್ ಪಂಡ ಸೂರ್ಯನ ಕಿರಣ ತೂದು ಇಂದುವೇ ಸೂರ್ಯ ಅಂದ ಎನ್ಲೆ ಕಾಣಮ್ಮ ಅವು ಸೂರ್ಯನ ಕಿರಣ ತೂಂಡ ಅವು ಸೂರ್ಯನ ಕಿರಣ ಸೂರ್ಯ ಹತ್ತು ಸೂರ್ಯ ಆಯ್ತು ಆಮೇಟುಲ್ಲೆ ಒಂದು ಮಾಯಾವಾದಿನಕ್ಲು ಇಂಚ ಬ್ರಹ್ಮವಾದಿನಕ್ಲು ಪನ್ಪೆ ಐನ್ ಪ್ರಭುಪಾದ್ ಮುಲ್ಪ ಪನ್ಪೆ ಅಕ್ಲು ಬ್ರಹ್ಮನ್ನ ಶಕ್ತಿ ಮೂಲನ್ ತೆರಿಯರಾವಂದೆ ತಪ್ಪು ತಪ್ಪಾದ ಈ ನಿರಾಕಾರ ಬ್ರಹ್ಮನ್ ಪುರುಷಾರ್ಥ ಪಂಡದ ಭಾವಿಸವೆರ ಆಂಡ ಉಪನಿಷತ್ತುಲು ಪನ್ಪುನಂಚೆನೆ ಪರಮಪ್ರಭುನ ಮೋನೆನು ತೂವೋಡಾಂಡ ನಿರಾಕಾರ ಜ್ಯೋತಿನ ಭೇದಿಸ ಒಂದು ಪೋಡು ತುಲೆ ನೆಕ್ ಬಾರಿ ಎಡ್ಡೆ ಎಕ್ಸಾಂಪಲ್ ಓಪಂಡ ಹೊರ ದಾದಾಪುಂಡು ಅರ್ಜುನ ಪಣ ಒಂಜಿ ಬ್ರಾಹ್ಮಣಗ್ ಒಂಜಿ ಪಾತೆರ ಕೊರ್ಪೇರು ಭಾಗವತಡ್ 10ನೇ ಸ್ಕಂದಡ್ ಕತೆ ಬರ್ಪುಂಡು 83ನೇ 87ನೇ ಅಧ್ಯಾಯಡ ಅರ್ಜುನ ಪಾತೆರ ಕೊರದು ಉಪ್ಪೇರು ಇರ್ ನಮ್ ಜೋಕ್ಲೇನ್ ಯಾನ್ ರಕ್ಷಣೆ ಮನ್ಪು ಒಂಜಿ 5 ಜೋಕ್ಲುಗೆ ಪಂಡ
ನಾಲ್ ಜೋಕ್ಲು ಆಲ್ರೆಡಿ ಪೋತೇರು ಪಂಡ ಒಂಜಿ ಬ್ರಾಹ್ಮಣನ ಬೊಡೆದಿ ಉಪ್ಪೇರು. ಅರೆಗ್ ಪ್ರತಿ ಟೈಮು ಬಾಲೆ ಅನ್ನಗಲಗೆ ಆ ಬಾಲೆ ರಾದು ಪೋಪು ಸೀದಾ ಓಡೆಂದಿಜಿ ಅವ್ರು ರಾದು ಸೀದಾ ಪೋಪು ಅಂಚ 4 ಬಾಲೆಲ್ಲ ರಾದು ಪೋಣು. ಅಂಚದು ವರ ಅರ್ಜುನ ಒಂಜಿ ಯಜ್ಞ ಕುಳುದೆ ಯಜ್ಞ ಮನ್ಪೇರು. ಅಪ್ಪಗ ಈ ಬ್ರಾಹ್ಮಣ ಆಡೆ ಬಲ್ತೊಂದು ಬರ್ಪೇರು. ಬಲ್ತೊಂದು ಬತ್ತು ಪನ್ಪೇರು ಎನ್ನ ಎಂಕ್ ಪ್ರತಿ ಟೈಮ್ ಬಾಲೆ ಆಯ್ನಲ್ಲ ಅವ್ರು ರಾದು ಪೋಪು ಓಡೆ ಪೋಪು ನಿಂದ ಹೆಂಗೆ ಗೊತ್ತಾಬ್ ಅಂಚದು ಈ ಸರಿ ಅವು ಪೋಯರೆ ಬಲ್ಲಿ ಅಂಚದು ಏನ ಐನ್ ರಕ್ಷಣೆ ಮನ್ಪೋರೆ ಎನ್ನ ಬೊಡೆದಿಗೆ ಆಯ್ನ ಬಾಲೆಂದು ಐನ್ನೇದ ಬಾಲೆ ಐಕ ಅರ್ಜುನ ಪನ್ಪೇರು ಖಂಡಿತ ಅವ್ರ ಶಪಥ್ ಗೆತ್ತೊಂದ್ಬೇರು. ಐಕ ಆ ಬ್ರಾಹ್ಮಣ ಧೈರ್ಯ ಮನ್ಪೇರು ಜೀರು ಖಂಡಿತವಾದ್ಲೆ ನಾ ಬಾಲೆನ್ ರಕ್ಷಣೆ ಮನ್ಪರ ಖಂಡಿತ ಯಾನ್ ರಕ್ಷಣೆ ಮಂತುಜಿಂದ ಯಾನೇ ಏನನ್ನು ಅಗ್ನಿಗೆ ಅರ್ಪಣೆ ಮಂತದು ಯಾನ್ ಸೈಪೇನ್ ಪಣ ಯಾನ್ ಅಗ್ನಿಗೆ ನಾನು ಬಲಿ ಕೊರ್ಪೆ ಅಂತ ಪನ್ಪೇರು. ಕೃಷ್ಣಲ್ ಒಪ್ಪೇರು ಅವನು ಅಂಚದು ಅರ್ಜುನ ಪೋಪೇರು ಪಣ ಅರೆ ಐನೇ ಬಾಲೆ ಅವನುಂಡು ಪಂಡ ಅರ್ನ ಬ್ರಾಹ್ಮಣನ ಬೊಡಿದಿ ಪೆದ್ದರೆ ಸ್ಟಾರ್ಟ್ ಅವನು ಪಂಡ ಅವನುಂಡು ಅಪ್ಪಗ ಅರ್ಜುನ ಅರ್ನ ಅಸ್ತ್ರ ಬುಡ್ದು ಪಂಡ ಇಡೀ ಅರ್ನ ಇಲ್ಲಂಡು ಪಂಡ ಅರ್ನೊಂಜಿ ಗುಡಿಸಲ್ದಂಚಿನ ಇಲ್ಲ ಆ ಇಲ್ಲನ್ನು ಇಡೀ ಮುಚ್ಚುವೆರು ಬಾಣರ್ದು ಪಂಡ ಬಾಣದ ಒಂಜಿ ಕೋಟೆದೆಲ್ಲಕ ಮುಚ್ಚುವೆರು ಪಂಡ ಆ ಕೋಟೆನ ಭೇದಿಸವನು ಊಪೋಯರ್ಲ ಸಾಧ್ಯ ಇಜ್ಜಿ ಅಂಚದ ಬ್ರಾಹ್ಮಣಗೆ ಬಾಲೆ ಹಾಪುಂಡು ಆಣ ಬಾಲೆ ಪುಟ್ಟಿಯೊಟ್ಟಿಗೆ ಆ ಕೋಟೆನ ಭೇದಿಸವನು ಅವು ಸೀದಾ ಪೋಪು ಅರ್ಜುನ ಗುಂತಾರ ಅಪ್ಪು ಅದ ಅರ್ಜುನ ಮಸ್ತೊಂದು ಆಪುಣ ಅರ್ಜುನ ಪನ್ಪೇರೆ ಯಾನು ಶೇ ಪಣ ಆರು ಮಸ್ತೊಂದು ಮಂತಿತ್ತಾರೆ ಐಕ್ ಆರು ಮಸ್ತ್ ಬೇಜಾರಾಪುಣ ಏನನೇ ಯಾನು ಅಗ್ನಿಗೆ ಅರ್ಪಣೆ ಮನ್ಪೇನ್ ಪಿದಾಡು ಐಕ್ ಕೃಷ್ಣ ಉಂತಾವ್ರೆ ಇಜ್ಜಿಜ್ಜಿ ನಮ ಪೋಯ್ ನಮ್ಮ ಬಾಲೆನ್ ಕನಕ ಅಂದ್ ಕೃಷ್ಣ ಅರ್ಜುನನ್ ಲೆತ್ತೊಂದು ಮಹಾವಿಷ್ಣುನ ಲೋಕಕ್ಕೆ ಪೋಪೇರು. ಆ ಲೋಕಕ್ಕೆ ಪೋನಾಗ ಅಕ್ಲು ಈ ಬ್ರಹ್ಮ ಜ್ಯೋತಿನ ಕ್ರಾಸ್ ಮಂತು ಪೋಪೇರು ಪಂಡ ಅವು ಅಲ್ತು ಬರ್ಪುನ ತೇಜಸ್ಸು ಮಹಾವಿಷ್ಣುನ ಬಾಡಿರ್ದು ಬರ್ಪುನ ಕಾಂತಿ ಅಂಡ ಕೃಷ್ಣ ತುಲೆ ಅವತಾರ ಮಂತು ಬಂದಾಗ ಆರು ಬ್ರಹ್ಮಜ್ಯೋತಿನ ದೆಪ್ಪರಿಗೆ ದಾಯಪಂಡ ನಮಕ್ ಮಾತೆರೆಗ್ಲ ದರ್ಶನನ್ ಕೋರೆ ಅಂಚದ ಈ ಅರ್ಜುನಲ ಕೃಷ್ಣಲ ಮಹಾವಿಷ್ಣುನ ಲೋಕಕ್ಕೆ ಪೋನಾಗ ಅಕ್ಲ ರಥಟ್ ಪೋಪೇರು ಪೋನಾಗ ಅಕ್ಲಿ ಬ್ರಹ್ಮಜ್ಯೋತಿನ ಕ್ರಾಸ್ ಮಂತು ಪೋಪೇರು ಅವು ಒಂಜಿ ಘಟನೆ ನಮಕ್ ಅರ್ಥ ಮಂತುನೆ. ಅಂಚೆ ನಮ್ಮ ಸೂರ್ಯನ ಕಿರಣನೇ ತೂದು ಅವು ಸೂರ್ಯ ಅಂದ ಎನ್ನೆರೆ ಬಲ್ಲಿ ಅವು ತಪ್ಪು ಕಲ್ಪನೆ ಇತ್ತೆ ಮಾಯಾವದಿನ ಕ್ಲಂಚೆ ಎನ್ನುನೆ ಸೂರ್ಯನ ಕಿರಣ ತೂದೆ ಎಂದು ಸೂರ್ಯ ಅಂದ ಆ್ಯಕ್ಚುಲಿ ಸೂರ್ಯ ಅವತ್ತು ಸೂರ್ಯ ಆಯ್ತು ಆಮೇಲೆ ಟುಲ್ಲೆ ನಮ್ಮ ಪೋತು ಜನ ತೂತು ಐನು ಮುಲ್ಪ ಎಕ್ಸಾಂಪಲ್ ಕೊರ್ಪೇರು ಅಂಚದ ಈ ನಿರಾಕಾರ ಬ್ರಹ್ಮನ್ ಪರಮ ಪುರುಷಾರ್ಥ ಪಂಡದು ಭಾವಿಸವೆರು ಅಂಡ ಉಪನಿಷತ್ತುಲ್ ಪನ್ಪುನಂಚೆನೆ ಪರಮ ಪ್ರಭುನ ಮೋನೇನು ತೂವಡಾಂಡ ನಿರಾಕಾರ ಜ್ಯೋತಿನ ಭೇದಿಸ ಒಂದು ತೂವಡು అయిన భేదిసాడు అవి ఇత్తు నమకు తోజ్జి అంచేನೆ ఇత ఎడ్డొంజి ఫ్లాష్ లైట్ పంಡ ಐತ ಪಿರವ್ ಏರು ಉಳ್ಳೇರು ನಮಕ್ ತೋಜ್ಜಿ ಪಂಡ ಫ್ಲಾಶ್ ಲೈಟ್ ಬಂದ್ ಬಂದ್ಪೋಡು ಬಂದ್ ಬಂತನೇ ಐತ ಪಿರವ್ ಏರು ಉಂತುದೇರು ಅಕಲ್ ತೋಜು ಅಂಚೆನೆ ಆಡಿ ಅಂಚೆದೊಂಜಿ ಫ್ಲಾಶ್ ಲೈಟ್ ಇತ್ತಲೆಕ ನಮ್ಮ ಸ್ಟುಡಿಯೋಡ್ ಮಾತ್ರ ತೂಪ ಫ್ಲಾಶ್ ಲೈಟ್ ಪಾಡ್ದು ಪೇರು ಪಿರವ್ ಏರ್ಲ ತೋಜ್ಜಾರು ಅಂಚದ ವ್ಯಕ್ತಿ ಸೂರ್ಯನ ಬೊಲ್ಪುದ ಮೂಲನ ತಲಪೋಂಡ ಆಯೆ ಸೂರ್ಯನ ದುಂಬುದ ಮೂಲಕ ಪ್ರಯಾಣ ಮಂತದ ಸೂರ್ಯನ್ ತಲುಪುದು ಐದು ಬೊಕ್ಕ ಅಲ್ಪದ ಆದಿದೇವತೆನ ಸಂಧಿಸಾಡು ಶ್ರೀಮದ್ ಭಾಗವತ ಪನ್ಪುನಂಚೆನೆ ಪರಮ ಸತ್ಯನೆ ಪರಮ ಪುರುಷ ಭಗವಂತ ಅಂಚ ನೆಕ್ಸ್ಟ್ ಪನ್ಪೇರ ಸತ್ ಅಸತ್ ಪರಂ ಮೂಜಿ ಸತ್ ಪಂಡ ಕಾರ್ಯ ಅಸತ್ ಪಂಡ ಕಾರಣ ಪರಂ ಪಂಡ ಕಾರ್ಯಕಾರಣಗ ಅತೀತವಾಯಿನ ಪರಮ ಸತ್ಯ ಸೃಷ್ಟಿದ ಕಾರಣನ ಮಹತ್ತತ್ವ ಇಜಿನ ಒಟ್ಟು ಭೌತಿಕ ಶಕ್ತಿ ಪಂಡದ ಐತ ಕಾರಣನ ಸೃಷ್ಟಿ ಪಂಡದ ಲೆಪ್ಪೆರು ಮಹತ್ತತ್ವ ತುಲೆ ಮಹತ್ತತ್ವ ಪಂಡ ಅವು ಇಂಗ್ರೀಡಿಯೆಂಟ್ಸ್ ಇತ ಮುಲ್ಪ ಏನೋ ಒಂಜಿ ಚಾರ್ಟರ್ ತೋಜವೆನಕ್ಲೆ ಮಹತ್ತತ್ವ ತುಲೆ ಮುಲ್ಪ ತೋಜನು ತುಲೆ ಮುಲ್ಪ ತೋಜನ್ ತುಲೆ ಮಹತ್ತತ್ವದ ಮಿತ್ತು ದೃಷ್ಟಿ ಪಾಡುನೆ ಮಹಾವಿಷ್ಣು ಬೇರ್ನ ಲೋಕಕ್ಕೆ ಪೋಪೇರ್ ಅರ್ಜುನಲ ಕೃಷ್ಣಲ ಪಂಡ ಭಗವಂತ 5,000 ವರ್ಷಗದು ಲೀಲೆ ಮಂತೊಂದು ಉಪ್ಪುನಾಗ ವರ ಅಂಚ ಘಟನೆ ನಡಪುನು ಬ್ರಾಹ್ಮಣ ಬತ್ತಲು ಪನ್ಪೇರ್ ಐಕೋಸ್ಕರ ಅರ್ಜುನ ಬೊಕ್ಕ ಐಕಲ ಐನು ಜೋಕುಲೆನ ಪತ್ತೊಂದು ಬರ್ಪೇರ್ ಮಹಾವಿಷ್ಣುನ ಪಾದದಡಿ ಅಪಗ ಮಹಾವಿಷ್ಣುಲ ಕೃಷ್ಣಗ ಪ್ರಣಾಮನ್ ಮನ್ಪೇರ್ ಪಂಡ ಮಹಾವಿಷ್ಣುಗೂ ಭಗವಂತನ ದರ್ಶನ ಮನ್ಪುಡು ದಯಪಂಡ ಭಗವಂತನ ಅವತಾರಲ ಭಗವಂತನ ಸೇವೆ ಮನ್ಪುಡು ಇದೇ ನಮ್ಮ ಅರ್ಥ ಮಂತುನು ಅಲ್ಪ ಮಹಾವಿಷ್ಣುಲ ಭಗವಂತಗ ಅರ್ನ ಗೌರವಪೂರ್ವಕ ಪ್ರಣಾಮನ್ ಸಲ್ಲಿಸವೆ
पण आरना अवतार महाविष्णु कृष्णन अवतार अंचतुली महातत्व मुल्प तोजु निकले व्रज रिवर कोजल ओशन पनपेर कारणोदक शाही विष्णु अरे महाविष्णु पनपेर अनलिमिटेड यूनिवर्स एमनेट फ्रॉम द पोर्स ऑफ हिज स्किन पण ಈ ಬ್ರಹ್ಮಾಂಡ ಪೂರ ಬರ್ಪುನೆ ಮಹಾವಿಷ್ಣುನ ರೋಮಕೂಪಡ್ ಬ್ರಹ್ಮ ಸಂಹಿತೆ ಪನ್ಪುನ್ ರೋಮಕೂಪಡ್ ಅಂಡ ದ ಗ್ಲಾನ್ಸ್ ಆಫ್ ಮಹಾವಿಷ್ಣು impregnates the universes with the jivas and kala eternal time पण ಈ ಮಹಾವಿಷ್ಣುವೆ ಮಹತ್ತತ್ವದ ಮಿತ್ತ ಅರ್ನ ದೃಷ್ಟಿನ್ ಪಾಡುವೆ ಮಹತ್ತತ್ವ पण 24 ಎಲಿಮೆಂಟ್ ಉಂಡು ಮಹತ್ತತ್ವ ಐನ್ ಪನ್ಪೇರು ಒಟ್ಟು ಕಾರಣ ಮಹತ್ವತ್ತ ಇಜಿಂದ ಒಟ್ಟು ಭೌತ ಶಕ್ತಿ ತು ಲೈಟ್ ಮಾತ ಬತ್ತನು ಮಣ್ಣು ನೀರು ಸೂ ಗಾಲಿ ಆಕಾಶ ಮನಸ್ಸು ಬುದ್ಧಿ ಅಹಂಕಾರ ಪಂಚೇಂದ್ರಿಯ ಒಂದು ಬೇತೆ ಬೇತೆ ಒಟ್ಟಾದ 24 ಎಲಿಮೆಂಟ್ ಐಕ್ ಮಹತ್ತತ್ವ ಅಂತ ಪನ್ಪೇರು ಪಂಡದ ಕಾರಣ ಸೃಷ್ಟಿ ಪಂಡದ ಲೆಪ್ಪೆರು ಕಾರಣೋದಕ ಶಾಯಿ ವಿಷ್ಣುನ ಹಿಡ್ದಾಪನ ಕಾರಣ ಸೃಷ್ಟಿ ಕಾರಣನ ಸೃಷ್ಟಿ ಪಂಡದ ಲೆಪ್ಪೆರು ಆಂಡ ಕಾರ್ಯಾವಡ್ ಕಾರಣಾವಡ್ ಆರಂಭಡ್ ಇಜ್ಜಂಡ್ ಅವು ಭಗವಂತನೆರೆದು ಪುಟ್ಟುಂಡು ಮಹಾವಿಷ್ಣುನೆರೆದು ಪುಟ್ಟುಂಡು ಅಂಚದ ಕಾಲದ ಶಕ್ತಿ ಪುಟ್ಟುನಂಚನೆ ಇದೇನು ವೇದಾಂತ ಸೂತ್ರಡ್ ಜನ್ಮಾದ್ಯಸ್ಯ ಯತಃ ಕರ್ಮೇಂದ್ರಿಯ ಜ್ಞಾನೇಂದ್ರಿಯ ಅಂದಮತ ವೆರಿ ಗುಡ್ ಅವು ಮಾತ ದ್ವಾಪನೆ ಮಹಾವಿಷ್ಣುನೇರು ಒಟ್ಟು 24 ಎಲಿಮೆಂಟ್ ನಮ್ಮ ಭಗವದ್ಗೀತೆದ 13ನೇ ಅಧ್ಯಾಯದ ಕಲ್ಪ ಏನು ಪನ್ಪೇರು ಭಗವಂತ ಐದು ಬುಕ್ ಅಂದು ವೇದಾಂತ ಸೂತ್ರದ ಶ್ಲೋಕ ಜನ್ಮಾದಿ ಅಸ್ಯ ಯತಃ ಭಾಗವತ ಸ್ಟಾರ್ಟಿಂಗ್ ಬರ್ಪುಣಿ ಶ್ಲೋಕ ಜನ್ಮಾದ್ಯಸ್ಯ ಯತೋ ಅನ್ವಯಾತ್ ಇತರತಾಶ್ಚಾರ್ಥೇಷು ಅಭಿಜ್ಞಸ್ವರಾಟ್ ತೇನೇ ಬ್ರಹ್ಮ ಹೃದಯಾದಿ ಕವಯೇ ಮುಹ್ಯಂತಿ ಯಂ ಸೂರಯ ತೇಜೋ ವಾರಿ ಮೃಧಾಂ ಯಥಾ ವಿನಿಮಯೋ ಯತ್ರ ತ್ರಿಸರ್ಗೋ ಅಮೃಷಾ ಧಾಮ್ನಾ ಸ್ವೇನ ಸದಾ ನಿರಸ್ತಕುಹಕಂ ಸತ್ಯಂ ಪರಂ ಧೀಮಹಿ ಭಾಗವತ ಸ್ಟಾರ್ಟಪ್ನೆ ಜನ್ಮಾದ್ಯಸ್ಯ ಯತಃ ಈ ಶ್ಲೋಕಡ್ ಇದು ವೇದಾಂತ ಸೂತ್ರದ ಫಲ್ ಇಲ್ಯ ಸೂತ್ರ ಐಕೆ ಪನ್ಪೇರ ಈ ಭಾಗವತ ಎಂಚಿನೊಂಡು ತುಲೆ ಸುಮಾರು ಬರ್ಪುಂಡು ವೇದಾಂತ ಸೂತ್ರ ನಮ್ಮ ತುಯ ಅಥತೋ ಬ್ರಹ್ಮ ಜಿಜ್ಞಾಸ ಐಕ್ ಈಕ್ವಲ್ ಆಯ್ನ ಶ್ಲೋಕ ಜೀವಸ್ಯ ತತ್ವ ಜಿಜ್ಞಾಸ ಅಷ್ಟೊಂದು ಭಾಗವತದ ಫಸ್ಟ್ ಶ್ಲೋಕ ಜನ್ಮಾದಿ ಅಸ್ಯತ ಭಾಗವತ ಸ್ಟಾರ್ಟಪ್ನ ಈ ಶ್ಲೋಕಡ್ ಪ್ರಭುಪಾದ್ ಪನ್ಪೇರ್ ಆ ಭಾವಾರ್ಥಡ್ ಇದೇನು ವೇದಾಂತ ಸೂತ್ರಡ್ ಪಂತೆರ್ ಜನ್ಮಾದಿ ಅಸ್ಯ ಯತಃ ಜನ್ಮ ಸೃಷ್ಟಿ ಆದಿ ಪಂಡ ಎಕ್ಸೆಟ್ರಾಗೆ ಪಂಡ ಜನ್ಮ ಪಂಡ ಕ್ರಿಯೇಷನ್ ಬೊಕ್ಕ ಬಾಕಿದ ರಡ್ ಮೇಂಟೆನೆನ್ಸ್ ಬೊಕ್ಕ ಡಿಸ್ಟ್ರಕ್ಷನ್ ರಡ್ಲ ಯಥಾ ನೀರ್ನೇಡ್ದಾಪ್ನ ಅಸ್ಯ ಭಗವಂತನೇಡ್ ಅಂಚದ್ ಐಕ್ ಪೂರ ಕಾರಣ ಆಯ್ನಾರ್ ಅವೇರು ಭಗವಂತ ವಿಶ್ವ ಸೃಷ್ಟಿದ ಮೂಲ ಪಂಡ ಮಹತ್ತತ್ವ ಭಗವಂತ ಇದನ್ನು ಶ್ರೀಮದ್ ಭಾಗವತ ಬೊಕ್ಕ ಭಗವದ್ಗೀತೆಡ್ ಉದ್ದಗಲ ಸ್ಪಷ್ಟವಾದ ಪಂತೆರು ಭಗವದ್ಗೀತೆಡ್ 10ನೇ ಅಧ್ಯಾಯದ 8ನೇ ಶ್ಲೋಕಡ್ ಕೃಷ್ಣನೇ ಪನ್ಪುನೆ ಅಹಂ ಸರ್ವಸ್ಯ ಪ್ರಭವ ಯಾನ್ ಪೂರತಲ ಉಗಮಸ್ಥಾನ ಪಂಡದು ಭಗವಂತನೇ ಪಂತೇರು ಪಂಡ ಯಾನ್ ಪ್ರತಿಯೊಂಜತಲ ಮೂಲ ಪ್ರತಿಯೊಂಜಿಲೆ ಏನಾರ್ದು ಬರ್ಪುನೆ ಆಧ್ಯಾತ್ಮಿಕವಾಯಿನ ಭೌತಿಕವಾಯಿನ ನಮ್ಮ ಐನಿತೆ ತುಯ್ಯ पण सूक्ष्म स्थूल रड्ला अहम एवासमेवाग्रे प्रत्योंजिला एनर्द बर्पने भगवंत पंडे भगवद्गीतला पन्पेर अंचद भौत ब्रह्मांड नश्वर आयनेर्दावर ಕೆಲವು ವೇಳೆ ಪ್ರಕಟಾಪುಂಡು ಕೆಲವು ವೇಳೆ ಪ್ರಕಟಾಪುಜಿ ಆಂಡ ಐತ ಶಕ್ತಿ ಪರಮ ಪ್ರಭುನೇರ್ದು ಪಿದೈ ಬರ್ಪುಣ್ ಭಗವಂತನೇರ್ದು ಪಿದೈ ಬರ್ಪುಣ್ ಸೃಷ್ಟಿ ಪೂರ್ವಡ್ ಕಾರಣ ಆವಡ್ ಕಾರ್ಯ ಆವಡ್ ಓಲಾ ಇಜ್ಜಂಡ್ ಆಂಡ ಭಗವಂತನ ಸಕಲ ಐಶ್ವರ್ಯ ಶಕ್ತಿಲೇರ್ದು ಇತ್ತೇರು ಭಗವಂತ ಇತ್ತೇರು ಐ ನೆಕ್ಸ್ಟ್ ಪನ್ಪೇರ್ ಪಶ್ಚಾತ್ ಅಹಂ ಪನ್ಪುನ ಪಾತೆರ ಸೃಷ್ಟಿ ಆಯ್ನ ಜಗತ್ ನಾಶ ಆಯ್ನೆರ್ದು ಬೊಕ್ಕಲ ಭಗವಂತ ಉಪ್ಪೇರು ಪನ್ಪುನೇನು ಸೂಚಿಸೋಂಡು
ಪಂಡ ಕೆಲವರದಾದ ಪನ್ಪೇರು ಇತ್ತೆ, ಕೆಲವರು ಪನ್ಪೇರು ಭಗವಂತ ಸೃಷ್ಟಿ ಮಂತೇರು, ಭಗವಂತ ಸೈತೇರು ನಾಸ್ತಿಕೇರು ಇತ್ತೆ. ಭಗವಂತ ಸೃಷ್ಟಿ ಮಂತ ಸೈತನ ಇತ್ತೆಲ್ಲ ಈ ಸೃಷ್ಟಿ ನಡತೊಂದು ನೈನೇರು ನಡಪಾವಂದುಲ್ಲೆ, ಭಗವಂತನೇ ನಡಪಾವಂದುಲ್ಲೆ ಪಂಡ ಅಕ್ಕಲ ಇಂಚ ತೋಜುಜರ್ನ ಪಂಡ ಅಕ್ಕಲ ಪ್ರತ್ಯಕ್ಷ ಪ್ರಮಾಣನ್ ಮಾತ್ರ ಒಪ್ಪುನಕ್ಲು ಪಂಡ ತೋಜುನೇನ್ ಮಾತ್ರ ಅಂಚದ ಈ ಜಗತ್ತಲ್ಲಿ ಏತೋ ನಮಗೆ ತೋಜಂದನ ಸಂಗಾತಿ ಉಂಟು. ಅಂಚದ ಭಗವಂತ ತೋಜೇರ್ ಪಡೆದು ಭಗವಂತ ಇಜ್ಜೇರಿಂದತ್ತು. ಭಗವಂತನ ಸೃಷ್ಟಿ ಆತ್ಮ ಅಲ್ಲೋಂಡು ಭಗವಂತನ ಲೋಕನೇ ಬೇತುಂಡು ಆ ಲೋಕಡ್ ಭಗವಂತ ಉಲ್ಲೆ ಅಂಚದ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರು ಪಶ್ಚಾತ್ ಅಹಂ ಪನ್ಪುನ ಪಾತೆರ ಸೃಷ್ಟಿ ಆಯ್ನ ಜಗತ್ ನಾಶ ಆಯ್ನೆಡ್ದು ಬೊಕ್ಕಲ ಭಗವಂತ ಉಪ್ಪು ಏರು ಪನ್ಪುನೇನು ಸೂಚಿಸೌಂಡು. ಹೈಕ ಜಗತ್ ನಾಶ ಆನಗ ಭಗವಂತ ವೈಕುಂಠ ಲೋಕಡ್ ಸಾರಯುಕ್ತವಾದ ಮುಂದುವರಿಪೇರು. ವೈಕುಂಠ ಲೋಕ ನಮರ್ದು ಮಿತ್ತು ವೈಕುಂಠ ಲೋಕ ಅಂತೇನು ವೈಕುಂಠ ಚಾರ್ಟ್ ಮತ್ತೆ ನಮ್ಮ ಈ ಬ್ರಹ್ಮಾಂಡನುಳ್ಳ ಈ ಬ್ರಹ್ಮಾಂಡದ ಮಿತ್ತು ಮಹೇಶ್ ಧಾಮ ಉಂಟು. ಮಹೇಶ್ ಧಾಮರ್ದ ಬೊಕ್ಕ ವೈಕುಂಠ ಲೋಕ. ವೈಕುಂಠ ಲೋಕಡ್ ಬೇತೆ ಬೇತೆ ಜಾಗ ಉಂಟು. ಅಯೋಧ್ಯಾಧಾಮ, ದ್ವಾರಕಾಧಾಮ, ಮಧುರಾಧಾಮ, ಗೋಲೋಕ ವೃಂದಾವನ ಬೇತೆ ಬೇತೆ ಲೋಕ ಉಂಟು. ವೈಕುಂಠಡ್ಲ ಬೇತೆ ಬೇತೆ ನೋಡು ಐನಮ್ಮ ಮುಲ್ಪ ತೋಲ್ ಅಂಚದ ಅಲ್ಪ ಭಗವಂತ ಒಪ್ಪೇರು. ಸೃಷ್ಟಿ ಕಾಲಡ್ಲ ಭಗವಂತ ವೈಕುಂಠ ಲೋಕ ದುಪ್ಪೇರು ಬೊಕ್ಕ ಭೌತ ಜಗತ್ತಡ್ ಪರಮಾತ್ಮ ಅದು ಉಪ್ಪೇರು. ನಮ್ಮ ಒಟ್ಟಿಗೆಲ್ಲ ಉಪ್ಪೇರು ಪರಮಾತ್ಮ. ಇದೇನ ಬ್ರಹ್ಮ ಸಂಹಿತೆಡ್ ಪಂತೇರು ಸ್ಪಷ್ಟವಾದ ಪಂತೇರು. ಗೋಲೋಕೇವ ನಿವಸತಿ ಅಖಿಲಾತ್ಮ ಭೂತಾನ್. ಗೋಲೋಕ ಏವ ನಿವಸತಿ ಆರ್ ವೈಕುಂಠದ ಗೋಲೋಕ ವೃಂದಾವನಡ್ ಪರಿಪೂರ್ಣವಾದ ಬೊಕ್ಕ ಶಾಶ್ವತವಾದ ಇತ್ತಂಡ ಸರ್ವಾಂತರ್ಯಾಮಿ ಅಖಿಲಾತ್ಮ ಭೂತ. ಅಖಿಲಾತ್ಮ ಭೂತ ಪಂಡ ಪರಮಾತ್ಮ ಸರ್ವಾಂತರ್ಯಾಮಿ. ಭಗವಂತ ಸರ್ವಾಂತರ್ಯಾಮಿ ಅದು ಸ್ವರೂಪನ ಪರಮಾತ್ಮ ಪಂಡದ್ಲೆಪ್ಪೇರು. ಪರಮಾತ್ಮ ಅದು ಪ್ರತಿಯೊಂದು ಜಾಗಡ್ಲ ಒಳ್ಳೆ ಅಂಚ ಭಗವದ್ಗೀತೆಡ್ಲ ಕೃಷ್ಣ ಪನ್ಪೇರು ಅಹಂ ಕೃಷ್ಣಸ್ಯ ಜಗತ ಪ್ರಭವ ಪಂಡದ್ ಪಂತೇರು. ಪಂಡ ಜಗತ್ ಭಗವಂತನ ಶಕ್ತಿದ ಅಭಿವ್ಯಕ್ತಿ. ಪೃಥ್ವಿ ಆಫ್ ಆಪ್ ತೇಜಸ್ ವಾಯು ಪಂಡ ಮಣ್ಣು ನೀರು ಸೂ ಗಾಲಿ ಆಕಾಶ ಮನಸ್ಸು ಬುದ್ಧಿ ಅಹಂಕಾರ ಪಂಡ ಈ ಭೌತ ವಸ್ತುಲು ಭಗವಂತನ ಅಪರಾಶಕ್ತಿ ಪಂಡ ಇನ್ಫೀರಿಯರ್ ಎನರ್ಜಿ ಅಂತ ಪನ್ಪೇರು ಇಂಗ್ಲೀಷ್. ಬೊಕ್ಕ ನಮ್ಮ ಭಗವಂತನ ಪರಾಶಕ್ತಿ ಸುಪೀರಿಯರ್ ಎನರ್ಜಿ ರಡ್ಡು ಶಕ್ತಿ ಉಂಟು. ಇನ್ಫೀರಿಯರ್ ಎನರ್ಜಿ ಬೊಕ್ಕ ಸುಪೀರಿಯರ್ ಎನರ್ಜಿ. ಇಂಪೀರಿಯರ್ ಎನರ್ಜಿ ಪಂಡ ಅಪರಾಶಕ್ತಿ, ಸುಪೀರಿಯರ್ ಎನರ್ಜಿ ಪಂಡ ಪರಾಶಕ್ತಿ ನಮ್ಮ ಪರಾಶಕ್ತಿ. ಅಪರೇಯಂ ಇತಸ್ತ್ವನ್ಯ ಪ್ರಕೃತಿಂ ವಿದ್ಧಿ ಮೇ ಪರ ಜೀವಭೂತ ಮಹಾಬಾಹೋ ಯಯೇಧಂ ಧಾರ್ಯತೆ ಜಗತ್. 7ನೇ ಅಧ್ಯಾಯದ 5ನೇ ಶ್ಲೋಕಡ್ ಭಗವಂತ ಪನ್ಪೇರು ಅಂಚದ್ ನೆಕ್ ಪೂರ ಪರ್ಯಾಯನ ಏನ ಕುಡೊಂಜಿ ಶಕ್ತಿ ಉಂಡು. ಅವು ಆಧ್ಯಾತ್ಮಿಕವಾಯ್ನ ಅಂಚದ ಅವು ಜೀವಿಲೇಡ್ದಾಯ್ನ ಅಂಚದ ಅವು ಸುಪೀರಿಯರ್. ಅಂಚದ ಭಗವಂತನ ಶಕ್ತಿಗ್ಲ ಭಗವಂತಗ್ಲ ಒವ್ವೇ ಭೇದ ಇಜ್ಜಂದನೆಡ್ದಾವರ ಅಸ್ತಿತ್ವಡುಪ್ಪುನ ಪ್ರತಿಯೊಂದು ನಿರಾಕಾರ ಸ್ವರೂಪಲ ಕೃಷ್ಣನೇ. ದೊಂಬು ಸೂರ್ಯನ ಬೊಲ್ಪು ಬೊಕ ಶಾಖ ಸೂರ್ಯರ್ದು ಬೇತೆ ಅತ್ತು ತುಲೆ ಒಂಜಿ ಒಂದು ದೊಂಬು ಸೂರ್ಯನನೇ ಬೊಲ್ಪು ಅಂಚೆನೆ ಶಾಖ ಪಂಡ ಐತ ಶಾಖ ಇಂಚಿನೊಂಡು ಅವು ಸೂರ್ಯರ್ದು ಬೇತೆ ಅತ್ತು ಐತಾನೆ. ಅಂಚೆನೆ ಆಂಡಲ ಅವು ಒಂಜಿ ಕಾಲಡ್ ಸೂರ್ಯನ ಬೇತೆ ಬೇತೆ ಶಕ್ತಿಲು ಅವೇ ರೀತಿ ಪ್ರಕಟಿತ ಜಗತ್ ಬೊಕ ಜೀವಿಲು ಭಗವಂತನ ಶಕ್ತಿಲು ನಮ್ಮ ಮಾತೆರ್ಲ ಭಗವಂತನ ಶಕ್ತಿ ಬೊಕ್ಕ ಅವು ಒಂಜಿ ಕಾಲಡ್ ಭಗವಂತನೇ ಆದ ಆರ್ನೆಡ್ದು ಬೇತೆಲ ಆಪುಂಡು. ಅಂಚಾಯ್ನೆಡ್ದಾವರ ಭಗವಂತ ಪೂರಾ ಯಾನೆ ಪಂಡದು ಪನೊಂದುಲ್ಲೇರ್ ದಾಯ ಪಂಡ ಪೂರಲ ಆರ್ನ ಶಕ್ತಿ ಹಿಡ್ದು ಆರ್ನೆಡ್ದು ಭಿನ್ನ ಆತ್. ನೆಕ್ಸ್ಟ್ ಯೋ ವಶಿಷ್ಯೇತ ಸೋಸ್ಮಿಹಂ ಪನ್ಪುನ ಪಾತರ ಸೃಷ್ಟ ಜಗತ್ ನಾಶ ಆಯ್ನೆ ತಮಿತ್ ಒರಿಯುನಾರ್ ಭಗವಂತ ಪನ್ಪುನೇನು ಸೂಚಿಸೌಂಡು ಪಂಡ ಈ ಜಗತ್ತು ನಾಶ ಅಂಡಲ ದೇವಿರ ನಾಶ ಅಪ್ಪುಜ ದೇವಿರ ಉಪ್ಪೇರು ಐನ್ ಪನ್ಪೇರು
ಅಂಚದ ಆಧ್ಯಾತ್ಮಿಕ ಅಭಿವ್ಯಕ್ತಿ ಯಾಪಗಲ ನಾಶಾಪುಜಿ ಆಧ್ಯಾತ್ಮಿಕ ಜಗತ್ತೆಂಚಿನೋ ನಾವು ನಾಶಾಪುಜಿ ನಮ್ಮ ಕೋಡೆದ ಕ್ಲಾಸ್ ಇಡ್ಲ ತುಯ್ಯ ಅವು ಇತ್ತನಂಚೆನೆ ಒಪ್ಪುಂಡು ಈ ಜಗತ್ತು ನಾಶ ಅಂಡಲ್ಲ ಆಧ್ಯಾತ್ಮಿಕ ಜಗತ್ತು ಇತ್ತನಂಚೆನೆ ಉಂಡು ಐಕೆ ಭಗವಂತ ಲೆಪ್ಪುನೆ ನಿಕ್ಲಿ ನಾಶದ ಜಗತ್ತನ್ನು ಬುಡ್ದು ಎನ್ನಾಡೆ ಬಲೆ ಇತ್ತೆ ಮುಲ್ಪನ ಮೋವು ಪ್ರಾಪ್ತಿ ಮಂತಲು ಒಂಜಿ ದಿನ ನಾಶ ಆಪುಂಡು ಅಂಡ ದೇವರ ನಾಡಿ ನಮ್ಮ ಪೋಯ ಅಲ್ಪ ನಮಕ್ ಪರ್ಮನೆಂಟ್ ನಮಕ್ ನಾಶ ಇಜ್ಜಿ ನಮಕ್ ಪ್ರಾಯಾಪುಜಿ ಅಲ್ಪ ನಮಕ್ ಸೀಕ್ ಬರ್ಪುಜಿ ನಮ್ಮ ಸೈಪುಜ ಪುಟ್ಟುಜ ಓಲ ಇಜ್ಜಿ ಅಲ್ಪ ಆತ ಅವಳು ಖುಷಿಯೇ ಖುಷಿಗೆ ಭಗವಂತ ಪನ್ಪೇರು ಓ ವ್ಯಕ್ತಿ ದೇವೇರ್ನ ಲೋಕಕ್ಕೆ ಪೋಪೇರು ಅಕಲು ಕೂಡ ಈ ಜಗತ್ತು ಬರ್ರೆ ಇಚ್ಛೆನೇ ಮನ್ಪುಜರ್ ಅಕಲು ಪಣ ಆತ್ ಆನಂದ ಉಂಡು ಯಾಕೆ ಈ ಜಗತ್ತು ಅಸತ್ ಅಂತ ಪನ್ಪೇರು ಅಸತ್ ಅಚಿತ್ ನಿರಾನಂದ ಆಧ್ಯಾತ್ಮಿಕ ಜಗತ್ ಸಚ್ಚಿತ್ ಆನಂದ ಅವಳು ಶಾಶ್ವತವಾಯಿನ ಆನಂದ ಐನ್ ಮುಲ್ಪ ಪನ್ಪೆ ತುಲೆ ಆಂಡ ಭಗವಂತ ಆಂತರಿಕ ಶಕ್ತಿಗೆ ಸೇರ್ನಾರು ನಮ್ಮ ಆಧ್ಯಾತ್ಮಿಕ ಅಭಿವ್ಯಕ್ತಿ ಯಾಪಲ ನಾಶಾಪುಜಿ ಅವು ಭಗವಂತನ ಆಂತರಿಕ ಶಕ್ತಿಗೆ ಸೇರ್ನವು ಪಣ ಅಂತರಂಗ ಶಕ್ತಿಗೆ ಅವು ನಿತ್ಯ ಬಾಹ್ಯ ಅಭಿವ್ಯಕ್ತಿನ ಅವತಾರನ ದೆತೊನ್ನಗ ಗೋಲೋಕ ಬೊಕ್ಕ ಬಾಕಿದ ವೈಕುಂಠ ಲೋಕದ ಆಧ್ಯಾತ್ಮಿಕ ಚಟುವಟಿಕೆಲು ಭೌತ ಜಗತ್ತಡ ಕಾಲದ ಕಟ್ಟುಪಾಡುಗೆ ಒಲಪಡಂದೆ ದುಂಬು ಪೋಪುಂಡು ಕಾಲಗ್ ಆಧ್ಯಾತ್ಮಿಕ ಲೋಕದ ಅಸ್ತಿತ್ವನೇ ಇಜ್ಜಿ ತುಲೆ ಇತೆ ಈ ಜಗತ್ತಡ ಕೋಡೆ ಇನಿ ಎಲ್ಲೆ ಪನ್ಪುನ ಉಂಡು ಕೋಡೆ ಇತ್ತೆ ಎಲ್ಲೆನ್ ಅಂಡ್ ಆಧ್ಯಾತ್ಮಿಕ ಜಗತ್ತು ಅಂಚೆಜ್ಜಿಗೆ ಇತ್ತೆ ಪನ್ಪುನ ಮಾತ್ರ ವರ್ತಮಾನ ಮಾತ್ರ ಪ್ರೆಸೆಂಟ್ ಮಾತ್ರ ಕೋಡೆ ಎಲ್ಲ ಪನ್ಪುನ ಆಧ್ಯಾತ್ಮಿಕ ಜಗತ್ತಡಿಜ್ ತುಲೆ ಇನ್ನು ಸ್ಪಷ್ಟವಾದ ಪನ್ಪೇರು ತುಲೆ ಬಾಹ್ಯ ಅಭಿವ್ಯಕ್ತಿನ ಅವತಾರನ ದೆತ್ತೊಂದು ಬನ್ನಗ ಗೋಲೋಕ ಬೊಕ್ಕ ಬಾಕಿದ ವೈಕುಂಠ ಲೋಕದ ಆಧ್ಯಾತ್ಮಿಕ ಚಟುವಟಿಕೆಲು ಭೌತ ಜಗತ್ತದ ಕಾಲದ ಕಟ್ಟುಪಾಡುಗೆ ಒಳಪಡಂದೆ ದುಂಬು ಪೋಪುಂಡು ಕಾಲಗ ಆಧ್ಯಾತ್ಮಿಕ ಲೋಕದ ಅಸ್ತಿತ್ವನೇ ಇಜ್ಜಿ ಅಂಚಾಯ್ ನಡೆದವರ ಭಗವದ್ಗೀತದ 15ನೇ ಅಧ್ಯಾಯದ ಆಜಿನೇ ಶ್ಲೋಕಡ್ ಕೃಷ್ಣ ಪನ್ಪೆರ್ ಯದ್ಗತ್ವಾ ನಾನಿವರ್ತಂತೆ ತದ್ಧಾಮ ಪರಮಮ್ಮಮ ಓ ಧಾಮನ ಏರು ಹೊರ ಬತ್ತದ ಸೇರ್ನ ಪಿರ ತಿರ್ಗದ್ ಬರ್ಪುಜರ ಅವ್ವೇ ಎನ್ನ ಧಾಮ ಓ ಧಾಮದ ಏರು ಈ ಹೈಕ ಜಗತ್ತು ಪಿರ ತಿರುಗುಜರ ಅವೇ ಭಗವಂತನ ಪರಮಧಾಮ ಇದನ್ನ ಈ ಶ್ಲೋಕಡ್ ಪನ್ಪೆ ಅಂಚದ ನೆಕ್ಸ್ಟ್ ಶ್ಲೋಕ 54 ರಡ್ನೇ ಶ್ಲೋಕ ಚತುಶ್ಲೋಕಿತ ಏನ್ ಪನ್ಪೆ ರಡ್ಡು ಸರಿ ಬೊಕನಿಕ್ಲು ಮಾತ ಇರ್ಲ ರಿಪೀಟ್ ಮನ್ಪಲವೇ ಋತೆ ಅರ್ಥಂ ಯತ್ ಪ್ರತೀಯೇತ ನ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದಾತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾ ತಮಾ ಋತೆ ಅರ್ಥಂ ಯತ್ ಪ್ರತೀಯೇತ ನ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದ್ ಆತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾ ತಮಾ स्तुत्यार्थं यतो प्रतीयेत च आत्मनो मायं यथा भासो यथा तमः यत् प्रतीयेत च मायं यथा भासो यथा तमः यत् प्रतीयेत आत्मनि तद्विद्यादात्मायं यथा भासो यथा तमः अर्थं यत् प्रतीयेत न प्रतीयेत चात्मनि आत्मनो मायं यथा भासो यथा ऋते अर्थं यत् प्रतीयेत न प्रतीयेत चात्मनि तद्विद्यादात्मनो मायं यथा भासो यथा तमा ಋತೆ ಇಲ್ಲದೆ ಅರ್ಥಂ ಬೆಲೆ ಯತ್ ಯಾವುದು ಪ್ರತೀಯೇತ ಕಾಣುತ್ತದೆ ನ ಪ್ರತೀಯೇತ ಕಾಣುತ್ತದೆ
ಚ ಖಂಡಿತವಾಗಿ ಆತ್ಮನಿ ನನ್ನಲ್ಲಿ ತತ್ ಅದು ವಿದ್ಯಾ ತಿಳಿದುಕೊಳ್ಳಬೇಕು ಆತ್ಮನ ನನ್ನ ಮಾಯಾಂ ಮಾಯೆಯನ್ನು ಯಥಾ ಹೇಗೆ ಆಭಾಸ ಪ್ರತಿಫಲನೆ ಯಥಾ ಹೇಗೆ ತಮ ಕತ್ತಲೆ ಭಗವಂತ ಪನ್ನೊಂದುಲ್ಲೇರ ಬ್ರಹ್ಮಾಜಿಗ ಅಂದ್ ಮಾತಾಜಿ ಇಂದು ಆತನೇ ನಮ್ಮ ಭಾಗವತಡ್ ಓದ್ನೆ ಅವೇ ಇಂದು ಆತನ ಮಾತಾಜಿ ಇಂದು ನಮ್ಮ ಓದ್ದಾಂಡ ಇಂದು ಚೈತನ್ಯ ಚರಿತಾಮೃತಡ್ಲ ಬರ್ಪುಂಡು ಅವೇ ನಮ್ಮ ಓದ್ದ ಸರಿ 2ನೇ ಸ್ಕಂದಡ್ ಓದ್ದ 1ನೇ ಅಧ್ಯಾಯ ಅಂಚಂದು ಚೈತನ್ಯ ಚರಿತಾಮೃತಡ್ ಬರ್ಪುಂಡು ಇದೇನು ಉಲ್ಲೇಖ ಮನ್ಪೇರು ಅಂಚದ ಭಗವಂತ ಬ್ರಹ್ಮಾಜಿ ಪನ್ಪನೆ ನಾನಿಲ್ಲದೆ ಯಾವುದು ಸತ್ಯವೆಂದು ಕಾಣುತ್ತದೋ ಅದು ಖಂಡಿತವಾಗಿ ನನ್ನ ಮಾಯಾಶಕ್ತಿ, ಏಕೆಂದರೆ ನಾನಿಲ್ಲದೆ ಯಾವುದು ಇರಲು ಸಾಧ್ಯವಿಲ್ಲ. ಅದು ನೆರಳಿನಲ್ಲಿ ನಿಜವಾದ ಬೆಳಕು ಪ್ರತಿಫಲಿಸಿದಂತೆ. ಬೆಳಕಿನಲ್ಲಿ ನೆರಳೂ ಇಲ್ಲ, ಪ್ರತಿಫಲನವೂ ಇಲ್ಲ. ಭಗವಂತ ಪನ್ನೊಂದುಲೆ ಯಾನಿಜ್ಜಂದೆ ಅವು ಸತ್ಯ ಪಣದು ತೋಜುಂಡೋ ಅವು ಖಂಡಿತವಾದ್ಲ ಎನ್ನ ಮಾಯಾಶಕ್ತಿ, ಭಗವಂತನ ಮಾಯಾಶಕ್ತಿ. ಈ ಜಗತ್ತಲ್ಲಿ ಅಂಚೆಂತುಲೆ ಭಗವಂತನ ಮಾಯಾಶಕ್ತಿ ಹಿಡ್ದು ಅಶಾಶ್ವತವಾದಿತ್ತಲ್ಲ ನಮಕ್ ಆ ಮಾಯಾಶಕ್ತಿದ ಕಾರಣ ಶಾಶ್ವತ ಪನ್ಪುನಂಚೆನ್ ತೋಜು ದಾಯಪಂಡ ಭಗವಂತ ಪನ್ಪೆರ ಯಾನಿಜ್ಜಂದೆ ಓಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಗವಂತ ಭಗವದ್ಗೀತಡ್ಲ ಪನ್ಪೆರ ನಮ್ಮ 10ನೇ ಅಧ್ಯಾಯದ 31ನೇ ಶ್ಲೋಕ. ಯಾನಿಜ್ಜಂದೆ ಓ ಚರಾಚರಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ ಅಂಚದು ಅವು ನಿರೆಳ್ಳು ನಿಜವಾಯಿನ ಬೊಲ್ಪು ಪ್ರತಿಫಲಿಸೈನಂಚೆನೆ. ಬೊಲ್ಪುಡು ನಿರೆಳಿಜ್ಜಿ ನಿರೆಲ್ ತೋಜಿ ಬೊಲ್ಪು ಇತ್ತನಲ್ಪ ಅಂಚದ್ ಪ್ರತಿಫಲನಲ ಇಜ್ಜಿ ಅಂಚದ್ ಭಾವಾರ್ಥಡ್ ಪ್ರಭುಪಾದ್ ಪನ್ಪೆರ ದುಂಬುದ ಶ್ಲೋಕಡ್ ಪರಮ ಸತ್ಯನ ಆಯ್ತ ಸ್ವರೂಪನ ವಿವರಿಸದೆರ. ಭಗವಂತನ್ ತೆರಿಯೋಡಾಂಡ ಸಾಪೇಕ್ಷ ಸತ್ಯನ ನಮ್ಮ ತೆರಿಯೋಡು. ಸಾಪೇಕ್ಷ ಸತ್ಯ ಇದನ್ನ ಮಾಯಾ ಪಂಡದ ಲೆಪ್ಪೇರ್. ಸಾಪೇಕ್ಷ ಸತ್ಯ ಪಂಡ ಇದನ್ನು ಮಾಯಾ ಪಂಡದ ಲೆಪ್ಪೇರು. ಇಜಿನ ಹೈಕ ಪ್ರಕೃತಿನ ಮುಲ್ಪ ವಿವರಿಸದೇರು. ಮಾಯೆಗ ಸ್ವಾತಂತ್ರ್ಯ ಅಸ್ತಿತ್ವ ಇಜ್ಜಿ. ಮಂದಮತಿ ಮಾಯದ ಅದ್ಭುತ ಜಾಲರ್ದು ಆಕರ್ಷಿತರಾಪೇರು. ಆಂಡ ಈ ಜಾಲದ ಪಿರವು ಪರಮ ಭಗವಂತನ ಕೈವಾಡ ಉಂಡು ಅವು ಅಕ್ಲೆಗೆ ಗೊತ್ತುಜ್ಜಿ. ಪಂಡ ಈ ಕೆಲವರು ನಮ್ಮ ದಾದಾಪ ಈ ಮಾಯಾಶಕ್ತಿ ತೂದು ಆಕರ್ಷಿತ ಆಪ ಅಂಚದೆ ಆಪಲ್ ನಮ್ಮ ನೆನಪುದಿ ಹೊಡ್ತು. ಈ ಭೌತಿಕ ಜಗತ್ತದ ನಾಮ ರೂಪ ಗುಣ ಲೀಲೆ ಪುರ ಮಾಯ. ಅವು ಓಲ ಪರ್ಮನೆಂಟ್ ಅತ್. ಅಂಚ ನಮ್ಮ ಶರೀರಡ್ ಆಸಕ್ತಾಪ ವಸ್ತುಡ ಆಸಕ್ತಾಪ ಅಂಚದ ಈ ಜಗತ್ತದ ಪುರ ಮಾಯಾ. ಅಂಚದ್ ಭಗವದ್ಗೀತೆಡ್ ಕೃಷ್ಣ ಪನ್ಪೆರ 1ನೇ ಅಧ್ಯಾಯದ 10ನೇ ಶ್ಲೋಕ. ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ. ಕೃಷ್ಣನ ಮೇಲ್ವಿಚಾರಣೆ ಪಣ ಅಧ್ಯಕ್ಷತೆಡ್ ಮಾತ್ರ ಭೌತಿಕ ಪ್ರಕೃತಿದ ಚರಾಚರ ವಸ್ತುಲೆನ ಭಗವಂತ ಸೃಷ್ಟಿ ಮಂದಿರ್ ಪಂಡದ ಪಂತೆರು. ಮಾಯದ ನಿಜವಾಯನ ಸ್ವರೂಪನ ಶ್ರೀಮದ್ ಭಾಗವತಡ್ ಸ್ಪಷ್ಟವಾದ ಪಂತೆರು. ಪರಮ ಸತ್ಯವೇ ಸತ್, ಸಬ್ಸ್ಟೆನ್ಸ್, ಉಪಾಧಿ, ವಿಶಿಷ್ಟ ಸತ್ಯ, ರಿಲೇಟಿವ್ ಟ್ರೂತ್. ಅರ್ನ ಅಸ್ತಿತ್ವಗ ಪರಮ ಸತ್ಯದ ಸಂಬಂಧನ ಅವಲಂಬಿಸದೆ. ಮಾಯೆ ಪಂಡ ಶಕ್ತಿ ಪಣ ಮಾಯೆ ಪಂಡ ದೇವರನ ಶಕ್ತಿ, ಬಹಿರಂಗ ಶಕ್ತಿ ಅಂತ ಪನ್ಪೇರು. ಮಾಯೆ ಪಂಡ ಅಂಚಾಯ್ ನಡೆದವರ ಸಾಪೇಕ್ಷ ಶಕ್ತಿ ಪರಮ ಸತ್ಯದ ಶಕ್ತಿದಾಮೆಕ್ ಪಂತೆರು. ಪರಮ ಬೊಕ್ಕ ಸಾಪೇಕ್ಷ ಸತ್ಯದ ನಡುಟು ಭೇದನ ತೆರಿಯುನ ಕಷ್ಟ ಆಯ್ನೆಡ್ದು ಸೃಷ್ಟಿ ಕಾರಣಗ ಒಂಜಿ ಉದಾಹರಣೆನ ಕೊರೊಳಿ ದಾದ ಪಂಡ ಆ ಉದಾಹರಣೆನ ಮುಲ್ಪ ಪನ್ಪೇರು. ಪರಮ ಸತ್ಯನ ಸೂರ್ಯಗ ಹೋಲಿಸವಲಿ. ಸೂರ್ಯನ ರಡ್ಡು ಸಾಪೇಕ್ಷ ಸತ್ಯಲೆಡ್ದು ಗುರುತಿಸವಲಿ. ಆಂಡ ಪ್ರತಿಫಲ ಬೊಕ್ಕ ಅಂಧಕಾರ ಪಂಡ ಸೂರ್ಯನ ಬೊಲ್ಪು ಇಜ್ಜಂದು ನಾವು ಕತ್ತಲೆ. ಸೂರ್ಯನ ಬೊಲ್ಪು ಓಲ್ ಬೂರ್ಜಿ ಅಲ್ಪ ಕತ್ತಲೆ ಆದುಪ್ಪು ಅಂಚ ಪ್ರತಿಫಲನ ಪಂಡ ಸೂರ್ಯನ ಬೊಲ್ಪುನು ಕತ್ತಲೆಗೆ ಬೂರ್ಪಾವನೆ.
ಕತ್ತಲೆ ಜಾಗೆಗ್ ಬೂರುನಂಚಿನ ಮನ್ಪುನೆ ಅಂಚದ ಕತ್ತಲೆಗಾವಡ್ ಪ್ರತಿಫಲನೆಗಾವಡ್ ಸ್ವಾತಂತ್ರ್ಯ ಅಸ್ತಿತ್ವ ಇಜ್ಜಿ. ಸೂರ್ಯನ ಬೊಲ್ಪು ಬರಂದನ ಅಲ್ಪ ಪಂಡ ಬರಂದನಂಚಿನೆ ಉಂತನಗ ಅವು ಕತ್ತಲೆ ಆಪುಂಡು. ಉದಾಹರಣೆಗೆ ವ್ಯಕ್ತಿ ಸೂರ್ಯನ ಎದುರಾದು ಉಂತುನಗ ఆయన ಬೆರಿ ಕತ್ತಲೆಡುಪ್ಪುಂಡು. ನಮ್ಮ ಸೂರ್ಯನ ಎದುರು ಉಂತ್ಯ ಓಕೆ ನಮ್ಮ ಬೆರಿಕ್ ಸೂರ್ಯನ ಬಲ್ಪು ಬೂರುಜಿ ನಮ್ಮ ಎದುರದ ಭಾಗ ಬೂರ್ನು ಬಂಜಿ ತಿಗಲೆದ ಭಾಗ ಅಂಡ ಬೆರಿ ಕತ್ತಲೆಡುಪ್ಪುಂಡು. ಅಂಚದ ಕತ್ತಲೆ ಸೂರ್ಯನ ಅಲ್ಪ ಉಪ್ಪುನಗ ಪಂಡ ಸೂರ್ಯ ಇಜ್ಜಂದ ಉಪ್ಪುನಗ ನೆಡ್ದು ಅವು ಸೂರ್ಯನ ಸಾಪೇಕ್ಷ ಸೂರ್ಯಗ ಸಾಪೇಕ್ಷವಾಯಿನವು. ಆಧ್ಯಾತ್ಮಿಕ ಜಗತ್ತು ನಿಜವಾಯಿನ ಸೂರ್ಯನ ಬೊಲ್ಪುಗು ಹೋಲಿಕೆ ಮನ್ಪೊಲಿ. ಬೊಕ್ಕ ಭೌತ ಜಗತ್ತನ ಸೂರ್ಯ ತೋಜಂದನ ಕತ್ತಲೆ ಪ್ರದೇಶಗ ಹೋಲಿಕೆ ಮನ್ಪೊಲಿ. ಇದನ್ನು ಈ ಎಕ್ಸಾಂಪಲ್ ಕೊರ್ಪೇರ್ ಪ್ರಭುಪಾದ್ ನಮಕ್. ನೆಕ್ಸ್ಟ್ ಪನ್ಪೇರ್ ತುಲೆ ಹೈಕ ಅಭಿವ್ಯಕ್ತಿ ಅತ್ಯದ್ಭುತವಾದುಂಡು ತೋಜಿನಲ್ಲ ಪಂಡ ಈ ಜಗತ್ತು ಎಂಚ ತೋಜು ನಮಕ್ ಭಾರಿ ಪೊರ್ಲು ತೋಜುಂಡು ಶಾಶ್ವತ ನಮ್ಮ ಅಂಚೆ ಎನ್ನೂ ನಿಜ ಒಂದು ಮಾತಲ್ಲ ಪರ್ಮನೆಂಟ್ ಎನ್ನು ಅಂಚದ ಅತ್ಯದ್ಭುತವಾದ ತೂಂಡಲ ಐಕ್ ಕಾರಣ ಪರಮ ಸೂರ್ಯ ಪ್ರಕಾಶದ ಪರಮ ಸತ್ಯದ ವಿಕೃತ ಪ್ರತಿಫಲನ ಪಂಡದ ವೇದಾಂತ ಸೂತ್ರಡ್ ಖಚಿತಪಡಿಸದೇರು. ನಮ್ಮ ಮುಲ್ಪ ತೂಪುನೆಕ್ ಪರತ್ಪರಡ್ ಆಧಾರ ಉಂಡು. ಸೂರ್ಯನ ಆಮೆಕ್ ಅಂಧಕಾರ ಇಪ್ಪುನಂಚನೆ ಭೌತ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತರದ ಮಸ್ತ್ ದೂರಡುಂಡು. ತುಲೆ ನಮ್ಮ ಮುಲ್ಪ ತೋಜು ತುಲೆ ಅನ್ನು ರಡ್ಡು ಚಾಟ್ಲ ತೋಜವೆ ಒಂದು ವೈಕುಂಠ ಚಾಟ್ ಎಲ್ಲೇ ಮಂತ್ ತುಲೆ ನಮಕ್ ಇತ್ತ ಆಧ್ಯಾತ್ಮಿಕ ಜಗತ್ತು ನಮ್ಮದು ಮಸ್ತ್ ದೂರ ಉಂಟು. ತುಲೆ ನಿಕ್ಲೆ ರಡ್ಲ ತೋಜು ಗೋಲೋಕ ಚಾಟ್ಲ ತೋಜುಂಡು ಇತ್ತೆ ನಮ್ಮ ಉಲ್ಪಲ್ಲ ಮುಲ್ಪಲ್ಲ ನಮ್ಮ ಬ್ರಹ್ಮಾಂಡ ಉಲಾಯುಲ್ಲ ನಮ್ಮ ಉಲಾಯಿಡಿ ಈ ಜಾಗೆಡುಲ್ಲ ಅಚದ ಆಧ್ಯಾತ್ಮಿಕ ಜಗತ್ತು ಮಸ್ತ್ ಎತೋ ಯೋಜನ ದೂರಡುಂಡಿಗೆ ಇತ್ತೆ ವೈಕುಂಠ ಲೋಕದ ಗೋಲೋಕ ವೃಂದಾವನಗ ಐವ ಪಂಚ ಷಟ್ ಕೋಟಿ ಯೋಜನ ಅಂದ್ ಗಣಪತಿ ಒಂಜಿ ಜಾಗೆಟ್ ಪನ್ಪೇರ್. ಒಂಜಿ ನಿಮಿಷ ಶ್ಲೋಕ ಉಂಟು. ಗಣಪತಿ ಬ್ರಹ್ಮ ವೈವರ್ತ ಪುರಾಣಡ್ ಪನ್ಪೇರ್. ಒಂಜಿ ನಿಮಿಷ ತುಲೆ ಮುಲ್ಪ ತೋಜು ನಾನು ತೋಜವೆ ನಿಕ್ಲೆ ಮಾತೆರೆಗ್ಲ ಶ್ಲೋಕ. ಹರೇ ಕೃಷ್ಣವೇ ಒಂದು ಬ್ರಹ್ಮ ವೈವರ್ತ ಪುರಾಣದ ಗಣಪತಿ ಕಾಂಡ ಅನ್ನು ಐಟ್ ಬರ್ಪುಂಡು. ತೋಜುನತೆ ಮಾತೆರೆಗ್ಲ ಇನ್ನು ಗಣಪತಿ ಪರಶುರಾಮರಿಗೆ ಪನ್ಪುನೆ. ಬ್ರಹ್ಮವೈವರ್ತ ಪುರಾಣದ ಗಣಪತಿ ಕಾಂಡದ ಅಧ್ಯಾಯ 43 ರಡ್ಡು ಶ್ಲೋಕ ಉಂಡು. ಅಜಿಪ್ಪತ್ತೆನ್ಮ ಬೊಕ ಅಜಿಪ್ಪತ್ತೋರ್ಮ ಅದಾದ ಪನ್ಪೇರ್ತುಲೆ ಭಾರಿ ಪುರ್ಲುಡು ವರ್ಣನೆ ಮನ್ಪೇರ್. ಯಥೋ ಭವಂತಿ ವಿಶ್ವಾನಿ ಸ್ಥೂಲ ಸೂಕ್ಷ್ಮಾದಿಕಾನಿ ಚ ಪುನಸ್ತತ್ರ ಪ್ರಳೀಯಂತ ಏವಂ ಏವಾ ಮುಹುರ್ಮುಹು ಗೋಲೋಕ ಊರ್ಧ್ವಂ ವೈಕುಂಠಾತ್ ಪಂಚಷಟ್ಕೋಟಿ ಯೋಜನಾ ನಾಸ್ತಿ ಲೋಕಾಸ್ತದ್ ಊರ್ಧ್ವಂ ಚ ನಾಸ್ತಿ ಕೃಷ್ಣಾತ್ ಪರಪ್ರಭು ಇದಂ ಶ್ರುತಂ ಶಂಭು ವಕ್ರಾನ್ ಮಯಾ ತೇ ಕಥಿತಂ. ಗಣಪತಿ ಪರಶುರಾಮರಿಗೆ ಪನ್ಪುನೆ ಪಂಡ ಅರ್ಕೇನ್ ನೇರ್ದು ಪಂಡ ಶಿವನೇರ್ದು ಅಂಚದ ಶ್ರೀಕೃಷ್ಣನೇರ್ದು ಸ್ಥೂಲ ಬೊಕ್ಕ ಸೂಕ್ಷ್ಮ ಪ್ರಪಂಚಲು ಪಿದೈ ಬರ್ಪುಂಡು. ಕುಡ ಅವು ಅರೆಡ ವಿಲೀನ ಆಪುಂಡು ಪಂಡ ಕುಡ ಸೃಷ್ಟಿ ಆಪುಂಡು ಕುಡ ನಾಶ ಬೊಕ್ಕ ಕುಡ ಸಂಭವಿಸವನು ಪಂಡ ಮಹಾವಿಷ್ಣು ನೇರ್ದು ಕುಡ ಸೃಷ್ಟಿ ಆಪುಂಡು ಬೊಕ್ಕ ವಿನಾಶ ಆಪುಂಡು ರಡ್ಲ ಆಪುಂಡು. ಅಂಚ ನೆಕ್ಸ್ಟ್ ಬಂದ್ಬೇರು ವೈಕುಂಠದ ಮಿತ್ 5 ಕೋಟಿ ಯೋಜನ ಪಂಡ 5 ಕೋಟಿ ಯೋಜನ ದೂರಗೆ ಪಂಡ ಒಂಜಿ ಯೋಜನ ಪಂಡ ಆಜಿ ಏಳು ಎತೋ ಕಿಲೋಮೀಟರ್ ಆಪುಂಡು. ತುಲೆ ಆ್ಯಕ್ಚುಲಿ ಗರುಡ್ ಪುರಾಣ ಪನ್ಪುಂಡು ನಮ್ಮ ಭೂಮಿರ್ದು ಪಾತಾಲಗ್ ಯಮಲೋಕಗ್ 86,000 ಯೋಜನ ಡಿಸ್ಟೆನ್ಸ್ ಉಂಡಿಗೆ. ಅಂಚಂದು ಆಧ್ಯಾತ್ಮಿಕ ಜಗತ್ತು ಪನ್ಪುಲೆ ಲೆಕ್ಕ ಕುಟ್ಲೆ ಇತ ಮುಲ್ಪ ಇತ ಡೈರೆಕ್ಟ್ ಭೂಮಿರ್ದು ಡಿಸ್ಟೆನ್ಸ್ ಪನ್ಪುನೆ ಎತ್ತು ಗೋಲೋಕ ವೃಂದಾವನ ಇಂದು ವೈಕುಂಠರ್ದು ಡಿಸ್ಟೆನ್ಸ್ ಪನ್ಪುನೆ ಗಣಪತಿ ಪರಶುರಾಮರೆ
ಒಲ್ಪ ಬ್ರಹ್ಮವೈವರ್ತ ಪುರಾಣ ತುಲೆ ಗೋಲೋಕ ಊರ್ಧ್ವಂ ವೈಕುಂಠಾತ್ ಪಂಚ ಷಟ್ಕೋಟಿ ಯೋಜನ. ವೈಕುಂಠದ ಮಿತ್ 5 ಕೋಟಿ ಯೋಜನಲು ನಮ್ಮ ದೂರ ಪೋಂಡ ನಮಕ್ ಗೋಲೋಕ ಧಾಮ ತಿಕ್ಕೊಂಡು ಏತು ಡಿಸ್ಟೆನ್ಸ್ ಉಂಡು ಲೆಕ್ಕ ಕೊಟ್ಲಿ. ಕೆಲವರು ಪನ್ಪೇರು ನಮ್ಮ ಏರೋಪ್ಲೈನ್ ಅಂಚೆ ಪೋಯರ್ ಆಪುಜಿ ಅಡೆ ಏರೋಪ್ಲೈನ್ ಅಡೆ ಆಯ್ತಾ ಕಾಲತ್ತು 1% ಪೋಯರ್ ಆಪುಜಿ ಅಡೆಗೆ ಫ್ಯೂಲ್ ಮುಗಿದು ಏರೋಪ್ಲೈನೇ ಬೂಡ್ದು ಬಿಡು ಪಣ ಆ ಜಾಗೆ ಪೋಯರ್ ಆಪುಜಿ ಐಕೆ ನಮ್ಮ ಬಾಡಿ ಪತ್ತು ನಮ್ಮ ಪೋಯರ್ ಆಪುಜಿ ಪಣ ವೈಕುಂಠ ಆತ್ತು ದೂರಡುಂಡು. ವೈಕುಂಠಲ ಅಂಚೇನೆ ಗೋಲೋಕ ವೃಂದಾವನ. ಗೋಲೋಕ ವೃಂದಾವನ ಟಾಪ್ ಲೋಕ ಅಚ್ಚದ ಈ ಡಿಸ್ಟೆನ್ಸ್ ಮತ್ತ ಶಾಸ್ತ್ರ ಪಂತೆ ಅಂಚ ನಮ್ಮ ಶಾಸ್ತ್ರ ಓದುನ ನಮకు ಪ್ರತಿಯೊಂಜಿಲ ಗೊತ್ತಾಪು ನಮ್ಮ ಏರ್ನ ನೆಟ್ಲ ಭ್ರಮೆಗು ಬುರುಜ ಐಕೆ ನಮ್ಮ ಡೈಲಿ ಸ್ವಾಧ್ಯಾಯ ಮನ್ಪೊಡು ಭಗವಂತ ಗೀತಾಡ್ ಪನ್ಪೇರು ಶ್ರವಣ ಮನ್ಪೊಡೋ ಬೊಕ್ಕ ಪಠನ ಮನ್ಪೊಡೋ ಬೊಕ್ಕ ಚರ್ಚೆ ಮನ್ಪೊಡು ನಮ್ಮ ಅಂಚದ ಇಂಚ ಮಂತ ನಮ್ಮ ಪೂರ ಸಂಶಯಕ್ಕೆ ಭಾಗವತ ಭಾರಿ ಸ್ಪಷ್ಟವಾದ ಪನ್ಪು ನಮ್ಮ ದೇವೇರ್ನ ವಿಚಾರನ್ ಶ್ರವಣ ಮನ್ಪೊರೆ ಶೃಣ್ವತಾ ಸ್ವಕಥಾ ಕೃಷ್ಣ ಪುಣ್ಯ ಶ್ರವಣ ಕೀರ್ತನ ಹೃದಯಂತಸ್ಥೋ ಹಿ ಅಭದ್ರಾಣಿ ವಿದುನೋತಿ ಸುಹೃತ್ಸತ ನಷ್ಟಪ್ರಾಯೇಷು ಅಭದ್ರೇಷು ನಿತ್ಯಂ ಭಾಗವತ ಸೇವಯ ಭಗವತಿ ಉತ್ತಮ ಶ್ಲೋಕೆ ಭಕ್ತಿರ್ಭವತಿ ನೈಷ್ಟಿಕಿ. ಇದೇನು ಏರ್ ಪನ್ಪೇರ ಭಾಗವತಡ್ ಸೂತ ಗೋಸ್ವಾಮಿ ಪನ್ಪೇರ್ ಭಾರಿ ಪೊರ್ಲೋಟ್ ತೆರಿಪಾವೆ ಅಂದು ಮಾತಾಜಿ ಪಂಡ ಆ ನೆಟ್ಟೆ ಪೋಡ್ ಪಂಡ ಆ ರೂಟ್ ಅವು ಪಂಡ ತುಲೆ ನಮ್ಮ ದೇವಿಧಾಮ ಲೋಕ. ದೇವಿಧಾಮರ್ದ ನೆಕ್ಸ್ಟ್ ಲೋಕ ಮಹೇಶ್ ಧಾಮ. ಮಹೇಶ್ ಧಾಮರ್ದ ಬೊಕ್ಕ ಹರಿಧಾಮ ವೈಕುಂಠ ಲೋಕ. ಹರಿಧಾಮರ್ದ ಬೊಕ್ಕ ಗೋಲೋಕ ವೃಂದಾವನ ಅಂಚದ ನಮ್ಮ ಇಂಚ ಪಾಸಾದೆ ಪೋಡು ಅಂಚದ ಭಾಗವತಡ್ ಸೂತ ಗೋಸ್ವಾಮಿ ಪನ್ಪೇರ್ ಕೃಷ್ಣನ ವಿಷಯನ ವೇದ ಸಾಹಿತ್ಯಡ್ದು ಕೇನುನ ಇಜಿನ ಭಗವದ್ಗೀತೆಡ್ದು ಭಾಗವತಮರ್ದು ಡೈರೆಕ್ಟ್ ಆದ ಆರ್ನೆರ್ದೇ ಕೇನುನ ಇಂಚಿನುಂಡ ಒಂಜಿ ಪುಣ್ಯ ಕಾರ್ಯ ಭಗವಂತನ ವಿಷಯನ ಕೇನುನಕ್ಲೆಗ್ ಭಗವಂತ ಮಾತೇರ್ನಲ ಹೃದಯಡ್ ಪರಮಾತ್ಮ ಅದುಲೆ ಅಂಚದ ನಮ್ಮ ಹೃದಯಡ್ ನೆಲೆಸುಪ್ಪುನ ಭಗವಂತ ನಮ್ಮ ಫ್ರೆಂಡ್ ನಂಚೆನೆ ನಡತೊನ್ ಬೇರೆ ನಮ್ಮ ಹಿತೈಷಿಯಾದ ಪಣ ಆರ್ ನಮ್ಮ ಸುಹೃದ್ ಅಂಚ ಸದಾ ಕೃಷ್ಣನ ವಿಷಯಕ್ಕೇನು ನೆಟ್ ನಿರಕ್ತರಾಯನ ಭಕ್ತರೇನು ಭಗವಂತ ಶುದ್ಧಿ ಮನ್ಪೇರು ಅಂಚ ನಮ್ಮ ಭಗವಂತನ ವಿಷಯ ಕೇಂಡ ದೇವೇರ್ ನಮ್ಮನ್ನು ಶುದ್ಧ ಮನ್ಪೇರು. ನಮ್ಮ ಹೃದಯದ ಉಪ್ಪುನ ಆಜಿ ರಕ್ಕಸೇರು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ನಿರ್ದು ನಮ್ಮನ್ನು ಕ್ರಮೇಣವಾದ ಶುದ್ಧ ಮನ್ಪೇರಿಗೆ ಭಗವಂತ ಅಂಚದ ಇದೇನು ಭಾಗವತ ಬಂದ್ಬಿಡು ಸದಾ ಕೃಷ್ಣನ ವಿಷಯನ ಕೇನು ನೆಟ್ ನಿರತರಾಯನ ಭಕ್ತರೇನು ಭಗವಂತ ಪರಿಶುದ್ಧ ಮನ್ಪೇರು. ಈ ರೀತಿಯಾದ ಭಕ್ತರು ಅಕ್ಲ ಸೂಕ್ತವಾದುಪ್ನ ದಿವ್ಯ ಜ್ಞಾನನ್ ಸಹಜ ರೀತಿಡ್ ಬೊಲೆಪಾವನ್ ಬೇರು ದಯಪಂಡ ಭಗವಂತನ ಎಕ್ಲೆ ಜ್ಞಾನ ಕೊರ್ಪೇರು ದಯಪಂಡ ಆರ್ ಪರಮಾತ್ಮ ಅದುಲ್ಲೆ ನಮ್ಮ ಏತ್ ದೇವೇರ್ನ ವಿಷಯನ ತೆರೆಯೋನೇರ ಆಸಕ್ತ ಅದು ಲೈಕೋಸ್ಕರ ನಮకు ನಾಲೆಜ್ ಇಲ್ಲ ಭಗವಂತ ಕೊರ್ಪೇರು. ಗೀತಡ್ಲ ಪಂಡೆ ಸ್ಮೃತಿ ಜ್ಞಾನ ಅಪೋಹನಂಚ ನೆನೆಪು ಜ್ಞಾನಪುರ ಎನರ್ದು ಬರ್ಪುಣು ಅಂಚದ ಭಾಗವತರ್ದ ಭಕ್ತರ್ನೆರ್ದ ಕೃಷ್ಣನ ವಿಷಯನ ನನಾತ್ ಕೇನು ನೆರ್ದ ವ್ಯಕ್ತಿ ಭಗವಂತನ ಭಕ್ತಿ ಸೇವೆಡ್ ಆಯ್ ನಿಶ್ಚಲವಾದ ಉರಿವೆ ಭಕ್ತಿ ಸೇವೆನ ಬೊಲೆಪೋನಗ ಮನುಷ್ಯ ಅವೇ ಭಾಗವತಡ್ ಪಂದ್ ತದೋ ರಜಸ್ತಮೋ ಭಾವ ಕಾಮ ಲೋಭ ದಯಕ್ಷಯೇ ಪಂಡ ಭಕ್ತಿ ಸೇವೆಡ್ ಆಯ್ ನಿಶ್ಚಲವಾದ ಓರಿವೆ ಅಂಚದ್ ಭಕ್ತಿ ಸೇವೆಡ್ ಆಯ್ ಬೊಲೆಪಾನಾಗ ದಾದಾಪುಂಡು ಆಯ್ ಮನುಷ್ಯನ ರಜೋಗುಣ ಬೊಕ್ಕ ತಮೋಗುಣರ್ದಾಯ ಬಿಡುಗಡಾಪೆ ಬೊಕ್ಕ ಆಯನ ಹೈಕ ಕಾಮ ಲೋಭ ಮಾತ ನಾಶ ಆಪುಂಡು ಆಯ್ಗೋ ಇಟ್ಲ ಇಚ್ಛೆ ಬರ್ಪುಜಿ ಅವು ಬೋಡು ಆಸೆ ಉಪ್ಪುಜೋ ಇಟ್ಲ ಇತ್ತನೇಟ್ ಹಾಕ್ಲ ಮಸ್ತ್ ಖುಷಿ ಆದುಪ್ಪೇಳು ಅಂಚದ ಈ ಮಾಲಿನ್ಯ ಪೋನಾಗ ಆಯ್ ಶುದ್ಧಾಪೆ ಆ ಸಾಧಕೇರುಳ್ಳೆ ಅಕ್ಲು ಶುದ್ಧಾಪೆರ ಅಕ್ಲು ಸ್ಥಿತಂ ಸತ್ವೇ ಪ್ರಸೀದತಿ ಅಕ್ಲು ಸತ್ವಗುಣಟ್ಟು ಸ್ಟೇಬಲ್ ಆದವರಿವೆ ಸತ್ವಗುಣಟ್ಟು ಸ್ಟೇಬಲ್ ಆಯ್ನಾಕ ಅಕ್ಲೆ ತುಲೆ ಒಂದು ಜಾಸ್ತಿ ಖುಷಿ ಆಯ್ನ ವಿಷಯ ಬರಡು ಆಯ್ಕೆ ಜಾಸ್ತಿ ಲಾಯ್ ಪೂಜಾರ ಮಸ್ತ್ ಬೇಜಾರು ಅಪ್ಪನ ಘಟನೆ ಘಟಿಸೋಡು ಐಕ್ಲ ಜಾಸ್ತಿ ಬೇಜಾರು ಮನ್ಪು ಅಕ್ಲು ಸ್ಟೇಬಲ್ ಆದ ಉಪ್ಪೆ ಬಾಕಿದಕ್ಲ ಅಂಚತ್ತು ಖುಷಿಯಾನ ಭಯಂಕರ ಲಾಗುನೆ ಸೆಲೆಬ್ರೇಷನ್ ದಾನೆ ಬೇಜಾರಾನಾಗ ಐದು ಜಾಸ್ತಿ ದುಃಖ ಮನ್ಪೇರು ಮೆಕ್ಲಿ ಆಪಲ ಪಣ ಅಕ್ಲು ಒಂಜಿ ಲೆವೆಲ್ ಖುಷಿ ಆದೆ ಉಪ್ಪೆ ಪಣ ಅಕ್ಲೆ ಗೊತ್ತುಂಡು ಈ ಜಗತ್ತು ಇಂಚೇನೆ ಭೌತಿಕ ಜಗತ್ತು ಅಂಚ ನಮ್ಮ ಇಟ್ಟು ವಿಚಲಿತ ಆಯ್ರೆ ಬಲ್ಲಿ ಕೃಷ್ಣ ಪನ್ಪೇರು ತಾಂ ಸ್ಥಿತಿಕ್ಷಸ್ವ ಭಾರತ
ಅಂಚ ನಮ್ಮ ಐತ ದ್ವಂದ್ವಗ ಬೂರ್ರೆ ಬಲ್ಲಿ ಬಾಕಿ ದಕ್ಕಲ್ ದ್ವಂದ್ವಗ್ ಬೋರ್ಬೆ ಐಟ್ ಅಡಿ ಮೇಲೆ ಆಪೆ ಸುಖ ಬಂದಾಗ ದುಃಖ ಬಂದಾಗ ಅಡಿ ಮೇಲೆ ಆಪೆ ಅಂಡ ಈ ಭಕ್ತಿರು ಸ್ಟೇಬಲ್ ಆದುಪ್ಪೆರ ಐಕೆ ಮುಲ್ಪ ಪನ್ಪೆರ ಸ್ಥಿತಂ ಸತ್ವೇ ಪ್ರಸೀದತೆ ಸಾಧಕ ಪರಿಶುದ್ಧ ಆದ ಸತ್ವ ಸ್ಥಿತಿಡ್ ಸ್ಥಿತ ಆಪೆ ಬೊಕ್ಕಾಯೆ ಭಕ್ತಿಡ್ ಭಯಂಕರ ಚುರುಕಾಪೆರಿಗೆ ಏರು ಸತ್ವಗುಣ ಉಪ್ಪೇರು ತೊಲೆ ಸತ್ವಗುಣ ಏರು ಭಕ್ತಿ ಮನ್ಪೇರು ಅಕ್ಲ್ ಬೇಗ ಪಣ ಭಕ್ತಿ ಸೇವೆಡ್ ಭಯಂಕರ ಚುರುಕಾಪೇರು ಅಕ್ಲಿಗೆ ದೇವರನ ವಿಷಯ ಶಾಸ್ತ್ರದ ಜ್ಞಾನ ಬರ್ರೆ ಸ್ಟಾರ್ಟ್ ಆಪ್ ಗೊತ್ತಾರೆ ಸ್ಟಾರ್ಟ್ ಆಪ್ ಅಂಚದ್ ಭಕ್ತಿ ಸೇವೆಡ್ ಅಕ್ಲೆ ಚುರುಕಾಪೆರ ಬೊಕ್ಕ ಭಗವಂತನ ವಿಜ್ಞಾನನ ಸಂಪೂರ್ಣವಾದ ತೆರಿಯೋನ್ ಬೇರೆ ಅಂಚದ ಈ ಭಕ್ತಿ ಏವಂ ಪ್ರಸನ್ನ ಮನಸೋ ಭಗವದ್ಭಕ್ತಿ ಯೋಗತ ಭಗವತ್ ತತ್ವ ವಿಜ್ಞಾನ ಮುಕ್ತ ಸಂಗಸ್ಯ ಜಾಯತೆ ಅಕ್ಲಿಗೆ ಭಗವಂತನ ತತ್ವ ವಿಜ್ಞಾನ ಅರ್ಥ ಆಪನ ಅಕ್ಲು ಪೂರಾ ಬಂಧನದ ಬಿಡುಗಡೆ ಆಪೆ ಪಣ ಭಕ್ತಿ ಯೋಗ ಅಕ್ಲೇನ್ ಭೌತಿಕ ವ್ಯಾಮೋಹದ ಗಂಟದ ತುಂಡು ಮನ್ಪುಣ್ ಅಜ್ಜದ ಅಕ್ಲ ಭಗವಂತನ ಅರ್ಥ ಮಂತುನಿದ್ದೇನ ಭಾಗವತಡ್ ಪಂತೆರ ರಡ್ನೆ ಸ್ಕಂದಡ್ ಅಂಚದ್ ಮುಲ್ಪ ನಮ್ಮ ಗಣಪತಿ ಪನ್ಪುನ ಇಂದೆಂತುಯ ಅಂಚದ 5 ಲಕ್ಷ ಯೋಜನದ ಆಮೇಟ್ ಗೋಲೋಕ ವೃಂದಾವನ ತೊಲೆ ಮುಲ್ಪ ಗೋಲೋಕ ಓಲು ನಮಕ್ ತೋಜನ್ ಗೋಲೋಕದ ವಿಚಾರ ಸುಮಾರು ಪುರಾಣಡ್ ಬರ್ಪುಂಡು ದಯಪಂಡ್ ನಮ್ಮ ಶಾಸ್ತ್ರ ಓದು ಜೈಕ್ ನಮಗೆ ಗೊತ್ತು ಶಾಸ್ತ್ರ ಓದು ನಮಗೆ ಗೊತ್ತಾಗ್ತುಲೆ ಮುಲ್ಪ ನಿಕ್ಲೆ ತೋಜನ್ ದೇವಿಧಾಮರ್ದ ಮಿತ್ತುಂಡಿಗೆ ಮಹೇಶ ಧಾಮರ್ದ ಮಿತ್ತುಂಡು ಹರಿಧಾಮ ಐಕ್ ವೈಕುಂಠ ಅಂತ ಪನ್ಪೇರ್ ಹರಿಧಾಮರ್ದ ಮಿತ್ತುಪ್ಪುನೆ ಗೋಲೋಕ ವೃಂದಾವನ್ ಅಂಚದ ಮುಲ್ಪ ಡಿಸ್ಟೆನ್ಸ್ ಪನ್ಪುನೆ ಒಲ್ಪ ಹರಿಧಾಮರ್ದ ಗೋಲೋಕಾಗ ಅವು 5 ಕೋಟಿ ಯೋಜನ ಇತ್ ಇಡೆ ಉಪ್ಪುನ ಡಿಸ್ಟೆನ್ಸ್ ತುಲೆ ಇಂದು ವೈಕುಂಠರ್ದು ಇಡೆ ಉಪ್ಪುನ ಡಿಸ್ಟೆನ್ಸ್ನ ಇಟ್ ಪನ್ಪುನೆ ಬ್ರಹ್ಮವೈವರ್ತ ಪುರಾಣ ಲೆಕ್ಕ ಕುಡ್ಲ ಏತ್ ಡಿಸ್ಟೆನ್ಸ್ ಉಪ್ಪು ಲೆಕ್ಕ ಮನ್ಪೇರ್ನ ಸಾಧ್ಯ ಅಂಚದ ಭಗವಂತ ಆ ಧಾಮಡುಲ್ಲ ಐನ್ ಪನ್ಪೇರ್ ಮುಲ್ಪ ನಮಕು ಪ್ರಭುಪಾದ ಅಂಚದ ಭಗವಂತನ ಧಾಮಕ್ಕೆ ಪೋಂಡ ನಮ್ಮ ಕೂಡ ತಿರ್ಗದ ಬರೋಡುಂದಿಜ್ಜಿ ಇದನ್ನ ಮುಲ್ಪ ಸ್ಪಷ್ಟವಾದ ಪನ್ಪೇರ್ ತುಲೆ ಈ ಜಗತ್ ಅಂಧಕಾರ ಅಂಚಾಯನ ಎಡ್ದಾವರ ಭಗವಂತ ಸೂರ್ಯ ಬೊಕ್ಕ ಚಂದ್ರನ ಬುಲ್ಪುನು ತುಲೆ ಆಧ್ಯಾತ್ಮಿಕ ಲೋಕ ಪ್ರಕಾಶಮಾನ ಆದ ಬುಲ್ಪಾಪು ಪ್ರಕಾಶಮಾನ ಪಂಡ ಭಗವಂತನ ಬಾಡಿದ ಕಾಂತಿ ಅವೇ ಬುಲ್ಪಾಪುಣು ಅಲ್ಪ ಬೇತು ಒಯ್ತಲ ಅಗತ್ಯ ಇಚ್ಚಿ ಪಣ ನಾ ಸೂರ್ಯ ಬೋಡ ಚಂದ್ರ ಬೋಡ ನಾ ಸೂ ಬೋಡ ಊಲ ಬೋಡುಂದು ಇಚ್ಚಿ ಭಗವಂತನ ಬಾಡಿ ಏನೇ ಮುಲ್ಪ ಪನ್ಪೆ ಹೈಕ ಅಭಿವ್ಯಕ್ತಿ ಅತ್ಯದ್ಭುತವಾದ ತೋಜಿಂಡಲ ಐಕ ಕಾರಣ ಪರಮ ಸೂರ್ಯ ಪ್ರಕಾಶ ಪರಮ ಸತ್ಯದ ವಿಕೃತ ಪ್ರತಿಫಲನ ಪಂಡದ ವೇದಾಂತ ಸೂತ್ರಡ್ ಖಚಿತ ಮಂತದೇರ ನಮ್ಮ ಮುಲ್ಪ ತೂಪುನೆಕ್ ಪರತ್ಮರಡ ಆಧಾರ ಉಂಡು ಸೂರ್ಯನ ಆಮೆಕ್ ಅಂಧಕಾರ ಉಪ್ಪುನಂಚನೆ ಭೌತ ಜಗತ್ ಆಧ್ಯಾತ್ಮಿಕ ಜಗತ್ತರದು ಮಸ್ತ್ ದೂರಡುಂಡು ದೂರ ನಮ್ಮ ತುಯ್ಯ ಏತು ದೂರ ಪಣ ನಮ್ಮ ತುಯ್ನೇತೆ ಜಸ್ಟ್ ಒಂಜಿ ಜಾಗೆಡ್ ಉಲ್ಲೇಖ ಬರ್ಪುಂಡು ಡಿಸ್ಟೆನ್ಸ್ದ ಕೆಲವು ಓಕೆ ಶಾಸ್ತ್ರ ಓದು ನಮಗೆ ಗೊತ್ತಾಪು ಅಂಚ ಸೂರ್ಯನ ಆಮೆಕ್ ಅಂಧಕಾರ ಉಪ್ಪುನಂಚನೆ ಭೌತಿಕ ಜಗತ್ತು ಆಧ್ಯಾತ್ಮಿಕ ಜಗತ್ತದ ಮಸ್ತ್ ದೂರಡುಂಡು ತಮೋ ಲೋಕರ್ದ ಆಕರ್ಷ ರಾವಂದೆ ಪರತ್ಪರ ಜಜ್ವಾಲ್ಯಮಾನ ಪ್ರದೇಶ ಪಂಡ ಯೋಗಿಧಾಮಗ್ ಪೋಯರೆ ಪ್ರಯತ್ನಿಸೋಡು ನಮಕ್ ವೈದಿಕ ಸಾಹಿತ್ಯಲು ಸಾಧಿತೋಜಾವನು ಅಚ ನಮ್ಮ ಈ ಜಗತ್ತಡು ಒರಿಯರೆ ಬಲ್ಲಿಗೆ ಉಪನಿಷತ್ಲ ಪನ್ಪುಂಡು ಭಾರಿ ಪೊರ್ಲುಡು ಪಣ ನಮ್ಮ ದೇವೇರ್ನ ಲೋಕಗ್ ಪೋಡು ಅಲ್ಪ ಆನಂದ ಉಂಡು ಅಲ್ಪ ಯಾಪಲ ನಮ್ಮ ಸುಖವಾದ ಉಪ್ಪಲೆ ತುಲೆ ಮುಲ್ಪ ನಮಕ್ ದುಃಖನೇ ಈ ಶರೀರ ಉಂಡ ಐಟೇ ದುಃಖ ತಾರೆ ಬೇನೆ ಆಪುಣೆ ಕಾರು ಬೇನೆ ಆಪುಣೆ ಸೊಂಟ ಬೇನೆ ಆಪುಣೆ ಇತ್ತನ ಬೇನೇನೆ ಪ್ರಾಯಾಣಗಂತೂ ಪನೋಡುಂದೆ ಬಚ್ಚು ನಮ್ಮ ಯಾಪ ಸುಖ ಟುಪ್ಪ ಯಾಪ ನಮಗೆ ತಾಪತ್ರೇನೆ ದಯಪಂಡೆ ಈ ದೇಹನೇ ನಮಕ್ ದುಃಖ ಕೊರ್ಪುಂಡು ದೇಹನೇ ನಮ್ಮ ಕಂಟ್ರೋಲ್ಡ್ ಇಜ್ಜಿ ಏತು ಪ್ರಾಯಾಣಗೆ ಏತು ತೊಂದರೆ ಆಪುಂಡು ಅವು ನಮ್ಮ ಎಕ್ಸ್ಪೀರಿಯನ್ಸು ಐತೆ ನಮಗೂ ಪುಟ್ಟುನಗಲ ಮಸ್ತ್ ಬೇನೆ ಉಂಡು ಪನ್ಪುನು ಶಾಸ್ತ್ರ ಸೈನಗಲ ಮಸ್ತ್ ಬೇನೆ ಉಂಡು ಅಂಡ ಐತ ನಡುಟು ಬರ್ಪುನು ಪ್ರಾಯಾಪುನ ಸೀಕ್ ಬರ್ಪುನ ನಮಕ್ ಸ್ವತಃ ಎಕ್ಸ್ಪೀರಿಯನ್ಸ್ ಉಪ್ಪುಂಡು ಪ್ರಾಯಾಣಗೆ ಏತು ದುಃಖ ಉಪ್ಪುಂಡು ಸೀಕಡ್ ಏತು ದುಃಖ ಉಪ್ಪುಂಡು ಏತು ಬೇನೆ ಉಪ್ಪುಂಡು ಅವು ಏರ್ಲ ಪನೋಡುಂದು ಹಕ್ಲೆಗೆ ಗೊತ್ತಾಪು
ಅಂಚದ ಇದೇ ನಮ್ಮ ಅರ್ಥವಂತ ಅಂಚದ ನಮ್ಮ ದೇವರನ್ನ ಲೋಕಕ್ಕೆ ಬೋಡು. ಆಧ್ಯಾತ್ಮಿಕ ಲೋಕ ಪ್ರಕಾಶಮಾನವಾದ ಬೆಳಗುಂಡು ಆಂಡ ಹೈಕ ಜಗತ್ ಅಂಧಕಾರದ್ದು ಜಿಂಜಿದುಂಡು. ಹೈಕ ಜಗತ್ತದ ಕತ್ತಲೆನ ಪೋಪಾಯರೆ ಸೂರ್ಯನ ಬೊಲ್ಪು ಚಂದ್ರನ ಬೊಲ್ಪು ಈಜಿನ ನಾನಾ ರೀತಿದ ಕೃತಕ ಬೊಲ್ಪು ಪಂಡ ಕರೆಂಟ್ ಬೋರ್ಡು ದಾಯಪಂಡ ಹೈಕ ಜಗತ್ತದ ಸ್ವರೂಪನೇ ಅಂಧಕಾರ. ಈ ಜಗತ್ತದ ಸ್ವರೂಪನೇ ಅಂಧಕಾರ ಅಜ್ಞಾನ. ಅಂಚಾಯನಿರ್ದಾವರ ಪರಮಪ್ರಭು ಸೂರ್ಯನ ಬೊಕ್ಕ ಚಂದ್ರನ ಬೊಲ್ಪುನು ವ್ಯವಸ್ಥೆ ಗೊಲಿಸಾದೇರು ನಮಕ್ಕೋಸ್ಕರ. ಆಂಡ ಭಗವದ್ಧಾಮಡು ಸೂರ್ಯನ ಬೊಲ್ಪು ಆವಡು ಚಂದ್ರನ ಬೊಲ್ಪು ಆವಡು ಕರೆಂಟ್ದ ಅವಶ್ಯಕತೆನೇ ಇಜ್ಜಿ ದಾಯಪಂಡ ಅಲ್ಪ ಪೂರಲ ಸ್ವಯಂ ಪ್ರಕಾಶಿ ಪಂಡದ ಭಗವದ್ಗೀತೆದ 14ನೇ ಅಧ್ಯಾಯದ ಆಜಿನ ಶ್ಲೋಕಡ್ ಪಂತೆರು. ಸಾಪೇಕ್ಷವಾಯನ ನಶ್ವರವಾಯನ ಪರಮ ಸತ್ಯರ್ದು ದೂರವಾಯನ ಮಾಯ ಇಜಿನ ಅಜ್ಞಾನ ಪಂಡದ ಲೆಪ್ಪೆರು. ಈ ಮಾಯೆ ಭಗವದ್ಗೀತೆಡ್ ಪನ್ನಂಚನೆ 2 ರೀತಿಡ್ ಪ್ರಕಟವಾದುಂಡು. ಕೀಳು ತೆರಣದ ಮಾಯೆ ಪಂಡ ಜಡ ವಸ್ತು, ಉತ್ತಮ ತೆರಣದ ಮಾಯೆ ಪಂಡ ಜೀವಿ. ಈ ಸಂದರ್ಭಡ್ ಮಾತ್ರ ಜೀವಿಲೇನ ಮಾಯಡ್ದು ಕೂಡ್ನಕಲ್ ಪಂಡದ ಲೆಪ್ಪೆರು ದಾಯಪಂಡ ಅಕಲು ಹೈಕ ಜಗತ್ತದ ಮಾಯಾ ಜಾಲೆಲೆಗ್ ತಿಕ್ವೆರು. ವಾಸ್ತವಾದ ಜೀವಿಲು ಮಾಯಾ ಸ್ವರೂಪದ ಕ್ಲತ್ತು ದಾಯಪಂಡ ಅಕ್ಲು ಭಗವಂತನ ಪರಾಶಕ್ತಿದ ಅಂಗುಳು ಬೊಕ್ಕ ಅಕ್ಲೆಗ್ ಮಾಯಲೇಪ ಬೊರ್ಚಿನ ಅಂಚೆನೆ ಅಕ್ಲು ಉಪ್ಪೊಲಿ. ಆಧ್ಯಾತ್ಮಿಕ ಜಗತ್ತಡ ಜೀವನ ಕಾರ್ಯ ಚಟುವಟಿಕೆಗಳು ಮಿಥ್ಯ ಸ್ವರೂಪದತ್ತು ಅವು ಮುಕ್ತಾತ್ಮೇರ್ನ ನಿಜವಾಯನ ನಿತ್ಯವಾಯನ ಚಟುವಟಿಕೆ ಪಂಡ ಆಧ್ಯಾತ್ಮಿಕ ಜಗತ್ತು ನಮ್ಮ ಆತು ಖುಷಿಯಾದ ಉಪ್ಪೊಲಿ. ಆಧ್ಯಾತ್ಮಿಕ ಜಗತ್ತು ಅಂಚ ಉಪ್ಪು ಇದೇ ನಮ್ಮ ಅರ್ಥಮಂತನು. ನೆಕ್ಸ್ಟ್ 2 ಶ್ಲೋಕ ಉಂಡು ಅಂಚನೆತ್ತ ಭಾವಾರ್ಥ ಮಲ್ಲೊಂಡು ಅಂಚದಮ್ಮ ನೆಕ್ಸ್ಟ್ ಕ್ಲಾಸ್ ದೈಕ ತುಂಬು ಮಾತೆರ್ಲಿ 4 ಶ್ಲೋಕನ್ ಕಲ್ತದಿಲ್ಲವೇ ಚತುಶ್ಲೋಕಿ ಮಾತೆರೆಗ್ಲ ನೆನೆಬೋಡು ಚತುಶ್ಲೋಕಿ ನಮ್ಮ 2 ಶ್ಲೋಕ ತುಯ್ಯ ಬಾಕಿದೆ ನಮ್ಮ